ಆಗಸ್ಟ್ 2 ತಾರೀಕಿಗೆ ಎನ್ನ ಬದುಕು ಚೇಂಜ್ ಆಂಡ್ ಸಾಯಿ ಕೃಷ್ಣ ಕುಡ್ಲವ್ಲೆ ಸಾಯಿ ಆರ್ ಎಂಕ್ ಆ ಮೀಟ್ ಅಸಲ್ ಈ ಮೀಟ್ ಕುಸಲ್ ಫಿಲ್ಮ್ಡ್ ಒಂಜಿ ಅವಕಾಶ ಕೊರಿಯರು ಎಲ್ಲಿಯ ರೋಲ್ ಎಂಕ್ 70 ಐತೆ 70 ವರ್ಷದ ಇತ್ತೆ ರಂಗಭೂಮಿಡ್ ಸಕ್ರಿಯವಾದ ಉಲ್ಲೆರ ಈ ಜರ ಗೊತ್ತಜ್ಜಿ ಅಪಗದ ಭಂಗ ಬಂಡ ಸೆಟ್ಟಿಂಗ್ ಮತ್ತೆ ಕೊನೋಪಿನಂಚಿನ ಪರಿಸ್ಥಿತಿ ಇಜ್ಜಿ ಅಪಗ 1969 ಅಯ್ಯೋ ನೆನಪು 1969 ಎನ್ನ ಇರುವ ವರ್ಷ ಅಪಗ ಮೀಸೆ ಮತ್ತೆ ಆತ್ ಬೈ ಯಾನ್ 3ನೇ ಕ್ಲಾಸ್ ಡುಪ್ಪನಾಗ ಎನ್ನ ಅಮ್ಮೇರು ತೀರ್ಪು ಶಾಲೆ ಧ್ಯಾನ ಎನ್ನ ಪಲ್ಲೆ ಬುಲ್ತೊಂದೇ ಬೈದಿನಿ ಮ್ಯಾನೇಜರ್ ಗೊತ್ತು ನಿಮಗೆ ಬೇಲೆ ಮಲ್ತದಿನ ಹಲೋ ನಮಸ್ಕಾರ ಯಾನ್ ನಿಕ್ಲೆನ ದೀಕ್ಷಾ ಬಂಗೇರ. ಸೊ V4 ನ್ಯೂಸ್ ದ ಬಣ್ಣದ ಲೈಫ್ ಕಾರ್ಯಕ್ರಮಕ್ಕೆ ನಿಕ್ಲೆಗೆ ಪೂರ ರೆಗ್ಲ ಆತ್ಮೀಯ ಸ್ವಾಗತ. ಸೊ ಇನಿಯನ್ನ ಒಟ್ಟುಗು ಸುಮಾರು 58 ವರ್ಷನ ನಟನೆಗೇ ದೀತಿನಂಚಿನ ಒಂಜಿ ವ್ಯಕ್ತಿ ಉಳ್ಳೇರು. ಅರ್ನ ನಟನೆ ನಿಕ್ಕಲು ಖಂಡಿತ ತೂದುಪ್ಪರೆ ಪಂಡ ತೂವೊಂದಿಪ್ಪರೆ ಸಾಧ್ಯನೇ ಇಜ್ಜಿ ತೂದುಪ್ಪರೆದೆ ಪಂಡ ಸಿನಿಮಾಡು ತೂಯರು ತಿಕ್ಕುವೇರು ನಮಕ್ ಐದು ಹೆಚ್ಚು ಹೆಂಗಿಷ್ಟಾರು ನಾಟಕಡ್ ಮನ್ಪುನ ಕ್ಯಾರೆಕ್ಟರ್ ಪುರ ಅಂತ ತೂವೊಂದಿತ್ತೆ ದುಂಬು ಹಿಂಗೆ ಭಾರಿ ಇಷ್ಟ ಆರ್ ಪಾತಿರ್ನಲಂಚಿನಿ ಭಾರಿ ಮೋಕೆಡು ಮಗ ಪಂದ್ ಪಾತಿರ್ನಾಗ ಭಾರಿ ಖುಷಿ ಆಪುಂಡು. ಸೊ ಎಂಕ್ಲನ ಮೋಕೆದ ಸದಾಶಿವ ಅಮೀನ್ ಸರ್ ಉಳ್ಳೇರು. ಸರ್ ಬಣ್ಣದ ಲೈಫ್ ಕಾರ್ಯಕ್ರಮಕ್ಕೆ ಆತ್ಮೀಯ ಸ್ವಾಗತ ಸರ್. ಎಂಚಲ್ಲರ್ ಸರ್ ಇಂಚೊಲ್ಲೆ ಪಾಪ ರಾತ್ರಿ ನಾಟಕ ಮುಗಿತುದಿತ್ತೆ ಕೂಡ ಮುಳುಕುಲ್ದೇರು. ಸೊ ಯಾನಿತ್ತೆ ಪ್ರೆಸೆಂಟ್ ನಾಟಕದ ಬಗ್ಗೆ ಕೇಂದಂಡ ಎಂಚ ಆವೊಂದುಂಡು ಸರ್ ನಿಕ್ಲ ನಾಟಕದ ಬದುಕ ನಾಟಕ ಎಂಚ ನಾಟಕ ಇತ್ತದ ನಿಕ್ಲ ಇತ್ತೆ ಎಂಕ್ಲ ಹೊಸ ಡ್ರಾಮಾ ಇತ್ತೆ ಎನ್ನನೇ ಕತೆ ಅಜ್ಪನೆ ಡ್ರಾಮಾ 59ನೇ ಡ್ರಾಮಾ ಏರ್ಲ ಗ್ಯಾರಂಟಿ ಓಕೆ ಎನ್ನನೇ ಕತೆ ಡ್ರಾಮಾ ಫ್ಯಾಮಿಲಿ ಬಾಂಡಿಂಗ್ ವಿತ್ ಕಾಮಿಡಿ ಫುಲ್ ಕಾಮಿಡಿ ಸಪ್ರೇಟ್ ಕತೆ ಬುಡ್ದು ಕಾಮಿಡಿ ಇಜ್ಜಿ ಎನ್ನನೇ ಕತೆ ಅವಡೆ ಏರ್ಲ ಗ್ಯಾರಂಟಿ ಆಯ್ತು 2 ಡ್ರಾಮಾ ಕತೆ ಒಟ್ಟಿಗೆನೆ ಕಾಮಿಡಿ ಬರ್ಕೊಂಡು ಪೂಜಾರಾಜು ಮಂಜೂರ್ ಸಾಯಿ ಕೃಷ್ಣ ಕುಡ್ಲ ಎಂಕಲ್ನ ಕ್ಯಾಪ್ಟನ್ ಕಾಪಿ ಕಾಡ್ರು ಮಾತ ಎಡ್ಡೆ ಡ್ರಾಮಾ ಉಂಡ ಫ್ಯಾಮಿಲಿ ಅಮ್ಮೆ ಜೋಕ್ಲಿಗೆ ಮಲ್ತು ದೀನ್ ಬಂದಂಡ ಅಮ್ಮೆ ರಿಟೈರ್ಡ್ ಆಯ್ಬೇಕು ಜೋಕ್ಲದ ಎಂಚ ತೂಪೇರು ಆ ಕತೆ ಅಂಚೆ ನೇರ್ಲ ಗ್ಯಾರಂಟಿ ಆಗ್ತದ ಅಂಚೆ. ಓಕೆ ಸರ್ ಒಂಜಿ 58 ವರ್ಷ ಥಿಯೇಟರ್ಗ್ ತನ್ನ ಜೀವನನೇ ಸಮರ್ಪಣೆ ಮಂತಿನಾರು ಈರು ಒರಿಯೇನಾತ್ ಬೇತೇರಾನ್ಲ ಉಪ್ಪೇರ 58 ವರ್ಷ ಗೊತ್ತುಜ್ಜಿ ಎಂಕ್ 70 ಐತೆ 70 ವರ್ಷದ ಇತ್ತೆ ರಂಗಭೂಮಿಡ್ ಸಕ್ರಿಯವಾದ ಉಲ್ಲೆರ ಈ ಜರ ಗೊತ್ತುಜ್ಜಿ ಒರಿ ಉಳ್ಳೇರು ಲಕ್ಷ್ಮಣ್ ಕುಮಾರ್ ಮಲ್ಲೂರು ಆತ ಪ್ರಾಯ ಆತ ಜರ ವಸಂತ ವಿ ಅಮೀನ್ ಉಳ್ಳೇರು ಅಕ್ಲು ಪ್ರಾಯ ಆತಜಿ ಎನ್ನಾತ್ ಗೊತ್ತುಜಿ ರಂಗಭೂಮಿಡ್ ಓಲಾಂಡ್ಲ ಒಂಜಿ ಕಡೆ ಪೆರ್ಬಟ್ ಐಟು ಬೇರ್ಲ ಒರಿ ಬಂದ್ರೆ ಬಾರಿ ಖುಷಿ ಆಪುಂಡು ಎಂಕ್ಲೆಗೆ ದೇವಂಡ. ಸೊ ಅಪ್ಪಾಗದ ಕಾಲದ ನಾಟಕರ್ದೆ ಅಪಗದ ಟೈಮ್ಲ ಮಸ್ತ್ ಬಂಗ್ ಆಗೈತೆ ಸರ್. ಈ ನೆನ್ ಅದ ಸೆಟ್ಟಿಂಗ್ ಪೂರ ಕೊನುಪುನು ಬಾರಿ ಬಂಗ ಅಂದು ಪನೊಂದಿತ್ತಿರು ಬಂಗ ಪಂಡ ಬಂಗದ ಒಟ್ಟಿಗೆ ಅಪಗ ಸುಖಲ ಇತ್ತು ಬಂಗನೆ ಆಯ್ತು ಎಂಕ್ಲ ಬದುಕಡಿ ಎಲ್ಲಿಯೋ ಇಪ್ಪುನಾಗಲ್ಲ ಬದುಕದಲ್ಲ ಐದು ಬೊಕ್ಕ ಡ್ರಾಮಾ ಉಂದಾಂಡ ಅಪಗ ಡ್ರಾಮಾ ಎಂಚಿನ ಬಣ್ಣಂಡ ತಂಡ ಇಜ್ಜಂಡ್ ಅಪಗ ಒಂಜೊಂಜಿ ಕ್ಲಬ್ಲು ಸಂಸ್ಥೆಲು ಅವು ಡ್ರಾಮಾ ಮಲ್ತೊಂತೀನಿ ಬೊಕ್ಕ ಪೋದು ಡ್ರಾಮಾ ಮಲ್ಪುನ ಬಾರಿ ಕಮ್ಮಿ ಅವು ಅಲ್ಪ ಜಾಗೆಡ್ ಮಾತ್ರ ಕೇಂಟ ಇಲ್ಲ ಡ್ರಾಮಾ ಇತ್ತು ಅಕ್ಲು ಮಾತ ಪೋದು ಡ್ರಾಮಾ ಮಲ್ತೊಂತೇರ ಅಲ್ಪ ಬುಕ್ಕಿಂಗ್ ಆದ ಇತ್ತೇ ಎಂಕ್ಲೇನ ಪ್ರೊಫೆಷನಲ್ ಆತದ ಅಪ್ಪಗೆ ಎಂಕಲ್ ಕಾಸು ಪಾಡ್ದು ಡ್ರಾಮಾ ಕ್ಲಬ್ ಲೇಡ್ ಮಲ್ತೊಂದಿತ್ತೀನಿ ಎಂಕಲು ಅಪ್ಪಗದ ಭಂಗ ಬಂಡ ಸೆಟ್ಟಿಂಗ್ ಮತ್ತೆ ಕೊನೋಪಿನಂಚಿನ ಪರಿಸ್ಥಿತಿ ಇಜ್ಜಿ ಅಪ್ಪಗ ಒಂದುವೆ 2 ಡೊನೇಷನ್ ಕೇನು 2 ರೂಪಾಯಿ 5 ರೂಪಾಯಿ 10 ರೂಪಾಯಿ ಒಂದು 69 ವಿಷಯ ಪಾತೆ ಓಕೆ ಇತ್ತೆ ಕಂಪೇರ್ ಮಂತುಂಡೆ ಎತ್ತು ಮಲ್ಲ ವಿಷಯ ಆತನ ಸರ್ ತುಲೆಗೆ ಅಂದ ಇತ್ತೆ 5 ರೂಪಾಯಿ 10 ರೂಪಾಯಿ ಪಂಡುಂಡ ಅಪಗ ಬಾರಿ ಮಲ್ಲ ಬಟ್ ಅಪಗ ಮಲ್ಲ ಕರೆಕ್ಟ್ 1969 74 ಬಂಗಾರಿಗೆ 379 ರೂಪಾಯಿ ಓಕೆ ಪವನ್ಗೆ ಗ್ರಾಮ್ಗೆ ಇತ್ತೆ ಗ್ರಾಮ್ಗೆ 10 ಉಂಡು ಪವನ್ಗೆ ರೇಟ್ ಎತ್ತುಂಡು ಅಪಗ 2 ಸೇರ್ ಒಂಜಿ ಸೇರಾರಿ ಅಪಗ ಕಿಲೋ ಇಜ್ಜಂಡು 1960 ಆ ಟೈಮ್ದ ಅಪಗ ಸೇರಾರಿ ಒಂಜಿ ಸೇರು ಒಂಜಿ ಪಾವು ಅಂಚ ಸೇರಾರಿಕೆ 2 ರೂಪಾಯಿ ಇತ್ತೀನಿ ಅಪಗ
ಇತ್ತ ಒಂಜಿ ಕಿಲೋ ಅರಿಕೆ 550 ರೂಪಾಯಿ ಆಯ್ತಾನೆ 10 ಕಿಲೋ ತೆಗೆ 530 ರೂಪಾಯಿ ಆಯ್ತಾನೆ ಗೊತ್ತುಂಡ ಹಿರೇಗೆ ಕನಪರ ಇಲ್ಲ ಕನಪುನ್ ಕನಪೆರ ಅಂದು ಹಿರೇಗೆ ಆಯ್ತಾ ಗೊತ್ತುಂಡ ಯಾಂದ ಒರು ರೆಂಕುಲ್ಲ ಇಲ್ಲ ಗ್ರೋಸರೀಸ್ ಕೊನಪ್ಪ ಐಟಮ್ಸ್ ಪೂರ ಅಪ್ಪಗ ಇತ್ತೆ ಕಮ್ಮಿ ನಮ್ಮ ಆಫೀಸ್ ಪೂರ ಬತ್ತಿ ಒಕ್ಕ ದುಮ್ಮು ಪೂರ ಕನ ಒಂದಿತ್ತ ಅಪ್ಪಗ ಆತಿತ್ತು 475 ಉಪ್ಪುನಾಗ ಯಾನ್ ಕನ ನನ್ನ ನೆನಪುಂಡೆ 8 ಕಿಲೋಕು 10 ಕೆಜಿಗೆ ಒಂದು ಬ್ಯಾಗ್ ಎಲ್ಲಿ ಬ್ಯಾಗ್ ದೇಕ್ ಇತ್ತ 530 ರೂಪಾಯಿ ಇತ್ತ ಅಪ್ಪಗ ಆತಿ ಹೆಚ್ಚೆ ಅಪ್ಪಗ ಇಂಚಪ್ಪಗ ಇರ್ಕನ್ನ ಇದ್ದೀನಿ ಅಪ್ಪಗ ಲೆಕ್ಕ ಪಡ್ಲೆ 2 ರೂಪಾಯಿಗ್ಲ ಒಂಜಿ ಸೇರಾರಿಕ್ ಒಂಜಿ ಸೇರ್ ಬಂಡ ಒಂಜಿ ಕಿಲೋ ಆಡ್ದು ಒಂಚೂರು ಕಮ್ಮಿ ಆಪುಂಡು ಒಂಜಿ ಕಿಲೋ ಒಂಚೂರು ಕಮ್ಮಿ ವ್ಯತ್ಯಾಸ ಆತನಂದು ಆತೆ ಈರ್ ಈ ನಾಟಕಗ ಸುರೂಕು ಕಾರ್ದಿನಿ ಏಪ್ಪ ಅಂದ್ ಇರೆಗ್ ನೆನಪುಂಡ 1969 ಅಯ್ಯೋ ನೆನಪು 1969 ಎನ್ನ ಇರುವ ವರ್ಷ ಅವಾಗ ಮೀಸೆ ಮತ್ತೆ ಆತ್ ಬೈ 1969 ಲೇಡಿ ಕ್ಯಾರೆಕ್ಟರ್ ಮಲ್ತೀನಿ ಅವಾಗ ಒಂಜಿ ಡ್ರಾಮಾ ದಗೆ ಮಲ್ತಿ ಪಗೆ ಬಂದ ಡ್ರಾಮಾ ಮತ್ತೆ ಎಂಕುಲೆ ಮತ್ತೆ ಜವಣಿಯರ್ ಮತ್ತೆ ಸೇರಿದು ಇಲ್ಲಿಲ್ಲಡೆ ಪೋದು ಕಲೆಕ್ಷನ್ ಮಲ್ಬಿನಿ ಅವು ಎಂಚ ಇರ ಅಡೆಗ್ ಇರೆಗ್ ಡ್ರಾಮಾ ಯಾ ನೆಟ್ಟು ನಾಟಕ ಮಲ್ಪೋಡು ಮಾರೆ ಇರೆಗ್ ಅಪ್ಪಗ ಎಂಚ ಎನ್ನಿ ಸಾಧನ ಒಂಜಿ ತುಡಿತೈತನೆ ಎಂಗ್ಲ ಕುಟುಂಬಡ ಅವಡ ಎಂಗ್ಲ ಫ್ಯಾಮಿಲಿ ಎಂಗ್ಲ ಕಾಂದಾಂಡ ಏರ್ಲ ಆಕ್ಟಿಂಗ್ ಏರ್ಲಜ್ಜಿ ಆ ಟೈಮ್ ಮುಟ್ಟಿ ದಾದನ ಆಕ್ಟಿಂಗ್ ಮಲ್ಪೋಡು ಬಂದ ಎನ್ನ 1966-67 ಎನ್ನ SSLC ಆಯ್ನೆ 67 ಓಕೆ ಪಂಡ ಅವ್ರ ಸೆಕೆಂಡ್ ಅಟೆಂಪ್ಟ್ ಎನ್ನ ವರ ಫೇಲ್ ಆತೆ SSLC ಅರೆ ತು ಜೋಕ್ ಬಡ ವರ ಫೇಲ್ ಆತೆ ಓಕೆ 67 ಬುಕ್ ಅಪ್ಪಗ ಫುಲ್ ಇಡೀ ಮಾತಲ್ಲ ಓ ಫೇಲ್ ಆತನ ಐನು ಮಾತ್ರ ಬರೆಯರೈತಿ ಅವು ಮ್ಯಾಥ್ಸ್ ಇಲ್ಲ ಇಂಗ್ಲೀಷ್ ಇಲ್ಲ ಐಟ್ ಜಸ್ಟ್ 30 ಮಾರ್ಕ್ ತಿಕ್ಕದು ಪಾಸ್ 66-67 ಈ ರೇತ್ ಎಜುಕೇಶನ್ PUC ಡಿಗ್ರಿ PUC ಸೆಕೆಂಡ್ ಇಯರ್ ಆತಜಿ LSS ಕಾಲೇಜ್ ಮಲ್ತೀನಿ ಈವ್ನಿಂಗ್ ಕಾಲೇಜ್ ಮಲ್ತೀನಿ 1971 72 ಡಿ PUC ಫಸ್ಟ್ ಇಯರ್ ಆ ವರ್ಷ PUC ಇತ್ತ 2 ವರ್ಷ ಉಂಡತೆ PUC ಅವು 71 ಸ್ಟಾರ್ಟ್ ಆಯ್ತು 70 ಅನ್ನ ಅಪ್ಪಗ SSLC 11 ವರ್ಷ ಇತ್ತು PUC ಒಂಜೇ ವರ್ಷ ಇತ್ತು 70 ಬೊಕ್ಕ SSLC 10 ವರ್ಷ ಆಯ್ನಿ PUC 2 ವರ್ಷ ಆಯ್ನಿ ಆ ಟೈಮ್ ಡಿ ನಾನು LSS ಈವ್ನಿಂಗ್ ಕಾಲೇಜ್ ಮಾಡ್ತೀನಿ ಈವ್ನಿಂಗ್ ಕಾಲೇಜ್ 2ನೇ ವರ್ಷ ಹೆಂಗೆ ಮಲ್ಪರೆ ಆಯ್ತು ಸೆಕೆಂಡ್ ಇಯರ್ ಮಲ್ಪರೆ ಆಯ್ತು ಅಪ್ಪಾಗ ಬದುಕು ಬಾರಿ ಕಷ್ಟ ಇತ್ತು ಬೇಲೆಗೆ ಪೋಂತೆ ಬೇಲೆ ಪೋಂದಿತ್ತಿಲ್ಲಕನೆ ಯಾನಪ್ಪಾಗ ಒಂಜಿ ವರ್ಕ್ಶಾಪ್ ಇತ್ತು ಅವ್ರು ರೈಟರ್ ಆದ ಕ್ಲರ್ಕ್ ಆದ ಬೇಲೆಗೆ ಪೋಂದಿತ್ತೆ ಅಪ್ಪಾಗ ಎಂಕ್ಲೆಗೆ ಇತ್ತು 100 ತಿಂಗಳು 100 ರೂಪಾಯಿ 120 ರೂಪಾಯಿ ಸಂಬಳ ತಿಂಗಳಿಗೆ ಇಡೀ ತಿಂಗಳಿಗೆ ಅವೇ ಪಂಡಿತೆ 74 ಬಂಗಾರ ಗಾತ 370 ಸಂಬಳ ಆತೆ ಪಂಡ ಅಪಗದ ಕಾಸಿಗೆ ವ್ಯಾಲ್ಯೂ ಇತ್ತಿಲ್ಲ ಅದನ್ನ ಆತೆ ಇತ್ತು ಅಪಗದ ಕಾಸು ವೇಟ್ ಇತ್ತು ಬಗ್ಗೆ 1 ರೂಪಾಯಿ 2 ರೂಪಾಯಿ ಇತ್ತು ನಾನು ಮಗ ಯಾವುದು ಬೊಕ್ಕ ಅಪಗದಲ್ಲ ಇತ್ತದಲ್ಲ ಫ್ರೂಟ್ಸ್ ಅವು ಮತ್ತೆ ಕಾಸು ಕೊರ್ದು ನಂಚಿನ ಬಾರಿ ಕಮ್ಮಿ ಅಲ್ಪ ಅಲ್ಪ ಮರತ ಬೂರ್ನ ಈ ಕುಕ್ಕು ಗಿಕ್ಕು ಮತ್ತೆ ಕಾಸು ಕೊರ್ದು ಪೆಲಕಾಯಿ ಜನ್ಮೋಡೆಯ ಇಲ್ಲೇ ಪುನಗ ಕಾಸು ಕೊರ್ದು ಇಜ್ಜಪ್ಪ ನೀರು ಕಾಸು ಕೊರ್ದು ಬರ್ತೀನ ಉಂಡ ಆತು ಪೊರ್ಲದ ಬರ್ಸ ಇತ್ತೆ ಬರ್ಸ ಉಂಡು ಈ ಸರ್ತಿ ಬರ್ಸನೇ ಇಜ್ಜಿ ಇತ್ತೆ ಬರ್ಸ ಜರಿವುನೆ ಅಪ್ಪಗ ಮಾತೆ ಎಂಕಲ್ ಅವೇ ಫ್ರೂಟ್ಸ್ ಮತ್ತೆ ನೇರಳು ಬೊಕ್ಕ ಎಂಚಿನ ಗುಡ್ಡೆ ಕುಂಟಲ್ ಬಂದು ಇರ್ನ ಜಾರಿಗೆ ಬಂದ ಮಂಜಲ್ ಆಪಿನ ಬಾಯಿ ಮತ್ತೆ ಆಯ್ತ ಕೆಂಪುದ ಅಂದು ಅವು ಮಾತ ಬೂರ್ದಿನ ಕಜಿಪುರ ದಾದ ಇಲ್ಲದಿತ್ತ ತರಕಾರಿ ನಮ್ಮ ಇಲ್ಲ ಅಪ್ಪಗೆ ತರಕಾರಿ ಬಾರಿ ಕಮ್ಮಿ ಕನಪೆ ಇಲ್ಲಡೆ ಅಪ್ಪೆ ಮಾತ ಕಂಡದ ಇಂಚ ಕಂಡದ ಬರೀಟ್ ಎಂಗ್ಲ ಇಲ್ಲಿ ದನ್ನಿನ ಕಂಡದ ಇಲ್ಲಿ ಕಂಡ ಇತ್ತಾನೆ ಅವಳು ಅಲ್ಪ ಬಸಳೆ ಪದುಪೆ ಎಲ್ಲಿಯ ಬದನೆ ಅಲ್ಪನೆ ತೆತ್ತು ನಾವೇ ಕಚ್ ಮಾಡ್ತೇವೆ ತಿಮರೆ ಚಟ್ನಿ ಉಪ್ಪುಂಚಿ ಫೇಮಸ್ ಅವು ಆಕ್ಚುಲಿ ಅಪಗದ ಎಂಕ್ಲೆಗ್ಲ ಉಪ್ಪುಂಚಿ ಬಾರಿ ಗೊತ್ತುಂಡೆ ಇತ್ತದ ಜೋಕ್ಲೆ ಉಪ್ಪುಂಚಿ ಬಂಡದಾದ ಇತ್ತ ಚೂರು ಸೌಕರ್ಯ ಉಪ್ಪುಂಚಿ ಬಂಡ ದಾದಂದು ಇತ್ತಕ್ಕೆ ನೀರು ನಮ್ಮ ಜೋಕ್ಲೆ ಓಲ್ ಗೊತ್ತುಂಡು ಕರೆಕ್ಟ್ ಸೊ ಇಂಚ ಪೂರ ದಿನ ಅಪಗ ಇರ್ನ ಪಪ್ಪ ಅಮ್ಮ ಪೂರ ನಿಕ್ಲೆನ್ ಸಾಂಗೊಂದಿತ್ತಿನ ರೀತಿ ನಿಕ್ಲು ಏತು ಜೋಕುಲು ನಿಕ್ಲ ಫ್ಯಾಮಿಲಿದ ಕತೆ ಎಂಕಲು 7 ಜನ ಜೋಕುಲು ನಮ್ಮೇರು ದೇವು ಪೂಜಾರಿಂದ ಅಪ್ಪೆ ಆಚಕ್ಕಂದ ಆಚ ಪೂಜಾರಿದೆ ಎಂಕಲು 7 ಜನ ಜೋಕುಲು ಎಂಕ 3 ಜನ ಪಲ್ಯಲ್ಲು 3 ಜನ ಪಲಾಯನಕು ಯಾನು ಲಾಸ್ಟ್ ಒನ್ ಎನ್ನ ಅಮ್ಮೇರು ತಾರ ಇದ್ದಿತ್ತು ಒಂದಿತ್ತೇರು
ಅಪ್ಪಗ ತಾರೈದೆಪ್ಪ ಒಂಜಿ ತಾರೈದೆಪ್ಪರೆ ಅಲ್ಪ ಪೋಂತೇರು ಅಲ್ಪ ತಾರೈದೆಪ್ಪರೆ ಅಂದಕ್ಕೆ ಏನೊಂದು ಇಲ್ಲಡೆ ಅಂದ್ ಬೊಕ್ಕ ಕಲಿ ಮೂರು ಅಂತೇರು ಓಕೆ ಅಡ್ಡ್ಯಾರು ಪಾವುರುಡು ಹರೇಕಾಳ ಪಂಡ ಅಲ್ಪ ಕಲಿ ಮೂರು ಅಂತೇರಿ ಎನ್ನ ಅಮ್ಮೇರು ಓಕೆ ಎನ್ನ ತಮ್ಮಲ್ಲೇನೆ ಇಲ್ಲಾಡು ಅವಳು ಬೆಲ್ಲ ಮತ ಮಲ್ತೊಂದಿತ್ತೇರು ಅಪ್ಪಗೆ ಕಲಿ ಮೂರು ಅಂತೇರಿ ಎನ್ನ ಅಮ್ಮೇರು ಐದು ಬೊಕ್ಕ ಎನ್ನ ಅಪ್ಪೇನ ಪತ್ತೊಂದು ಅಮ್ಮೇರು ಕುಡ್ಲಾಗ ಬರ್ತೇರು ಅವು ಅಪ್ಪಗ ಹಳ್ಳಿ ಹರೇಕಾಳ ಹಳ್ಳಿ ಇತ್ತೇ ಮಾತಲ್ಲ ಪೇಂಟೇನ ಹಳ್ಳಿ ಅಪ್ಪಗ ಹಳ್ಳಿ ಇಡು ಬರ್ಚಿ ಬಂದು ಅಪ್ಪೇನ ಪತ್ತೊಂದು ಪೇಂಟೆಗೆ ಬರ್ತೇವೆ ಕುಡ್ಲಾಗ ಬರ್ತೇವೆ ಕುಡ್ಲಾಗ ಬರ್ತದೆ ಮುಲ್ಪ ದಾರ ಇದ್ದೊಂದು ಬತ್ತೊಂದು ಬೊಕ್ಕ ಒಂಚೂರು ಪಿಟ್ಕ ಪಾಡೊಂದು ಅಣ್ಣ ಯಾನು ಮೂಜನೆ ಕ್ಲಾಸ್ ಉಪ್ಪನಾಗ ಎನ್ನ ಅಮ್ಮೇರು ತೀರ್ಪೋಯರು ರಡ್ಡನೇ ಕ್ಲಾಸ್ ಮೂಜಿನೇ ಕ್ಲಾಸ್ ನೆನೆಪುಣ್ಯ ಹೆಂಗೆ ಶಾಲೆ ಧ್ಯಾನ ಎನ್ನ ಪಲ್ಲಿಲ ಬುಲ್ತೊಂದೇ ಬೈದಿನಿ ಅಂದ್ ಪಂಪೆಲ್ ಇಲ್ಲೇ ಅಲ್ಪ ಬೋರ್ಡ್ ಶಾಲೆ ಅಂದಿತ್ತು ಕಪಿತಾನ ಇತ್ತ ಕಪಿತಾನ ಶಾಲೆದ ಬರೀಟ್ ಅವಳು ಯಾನ್ ಐದನೇ ಕ್ಲಾಸ್ ಮುಟ್ಟ ಅಲ್ಪ ಮಲ್ತೀನಿ ಅಪ್ಪಗ ಅಮ್ಮಿ ರವಿ ಮೂಜನೆ ಕ್ಲಾಸ್ ನಾನು ತೀರ್ಪೋಯ್ರು ಬೊಕ್ಕ ಅಪ್ಪೆ ಕಂಡದ ಬೇಲೆ ಮತ್ತೆ ಪೋಂತೇವೆ ಅಲ್ಪ ಅನಂತ ಭಂಡಾರಿ ಬಂಡ ಎಂಕ್ಲೆಗೆ ಅಲ್ಪ ದನಿನ ಇಲ್ಲಿ ಯಾರು ಇಟಿ ಅಲ್ಪ ಪಂಪ್ ವೆಲ್ದ ಮಾತ ಕಂಡ ಅವು ಮಾತ ಅಕ್ಲನಿತ್ತಿ ನಾವು ಜಾಗೆ ಅಲ್ಪ ಅಪ್ಪೆ ಬೇಲೆಗೆ ಪೋಂದಿತ್ತಿರಡೈ ಬೇಲೆಗೆ ಪೋಂದಿತ್ತದ ಅಪ್ಪೆ 82 ತೀರ್ಪೋಯ್ರು ಅಪ್ಪೆ 82 ಬೊಕ್ಕ ನಿಕ್ಲ ಲೈಫ್ ಬೊಕ್ಕ ಎಂಗೆ 74 ಎನ್ನ ಅಪ್ಪೆ ತೀರ್ಪನಾಗ ಐದು ತುಂಬಿ ಹೆಂಗೆ ಮದ್ಮೆ ಮಲ್ತೇರ ಅಪ್ಪೆ ಎನ್ನ ಆಜಿ ಜೋಕ್ಲೆಲ್ಲ ಮದ್ಮೆ ಆಯ್ತು ನಾನು ಎಲ್ಲೇ ಮಗನ ತಾರೆ ಕರಿಪಾಡ ನಾನು ಸೈಪಿನ ಪೊಡ್ಚಿ ಬಂದು ಅಪ್ಪಗೆ ಯಾನ್ ಅಪ್ಪೆಲ್ಲ ಇರುವೆ ರೀತಿನ ಒಂಜಿಲ್ಲ ಎನ್ನ ಪಲಯನಕ್ಲು ಮಾತ ಮದ್ಮೆ ಆದ ಅಲ್ಪ ಅಲ್ಪ ಸೆಟ್ಲ್ ಆಯ್ರು ಪಲ್ಲಿನಕ್ಲು ಮದ್ಮೆ ಆದಾಕ್ಲು ಸೆಟ್ಲ್ ಆಯ್ರು ಯಾನ್ಲ ಎನ್ನ ಅಪ್ಪೆಲ್ಲ ಇರುವೇರು ಬೇಯ್ಪದ ಬಾಡ್ರೆ ಅಪ್ಪೆಗೆ ಅಪ್ಪೆ ಪ್ರಾಯದಾರ ಈರಡಿಗೆ ಬಂತೊಂದಿತ್ತರ ಇಜ್ಜಿ ಯಾನು ಮಲ್ತೊಂದು ಇಜ್ಜಿ ಅಪ್ಪೆ ನನ್ನ ಮಾತು ಆಜಿ ಜೋಕಲ್ನೆಲ್ಲ ತಾರೆ ಕಾರಿ ಪಾಡ್ದೆ ನನ್ನ ಎಲ್ಲೇ ಮಗನ ತಾರೆ ಕಾರಿ ಪಾಡ ಸೈಪಿನ ಬುಡ್ಚಿ ಅಂತ ಬೇಗ ಮಲ್ತೇರಿ 74 ಟೆಂಗೆ ಮದ್ವೆ ಪ್ರಾಯ ಎನ್ನ 74 ಬಂಡ 1949 25 ವರ್ಷ 24 ವರ್ಷ ಮದ್ಮೇಂಡ 75ಕ್ಕೆ ಸುರುತ ಮಗಳು ಪುಟ್ಟ್ಯಾನ 75ಕ್ಕೆ 5 ಬೊಕ್ಕ ಆಜಿ ವರ್ಷ ಗ್ಯಾಪ್ ಕೂಡ ಒಂಜಿ ಮಗಳು ಪುಟ್ಟ್ಯಾಲ ಎನ್ನ ರಡ್ಡಿ ಜೋಕುಲು ದೇವೇರು ರಡ್ಡಿ ಜೋಕುಲು ಎಂಗೆ ರಡ್ಡಿ ಜೋಕುಲು 4 ಪುಲ್ಯಲ್ಲಿ ಏನು ಕೊಡ್ತೇವೆ ಮಲ್ಲ ಮಗಳು ರಡ್ಡಿ ಜೋಕುಲು ಏನು ಕೊಡ್ತಾಳೆ ಕೃಪಾಂಶ ಪಂಡು ಪುಲ್ಯಲ್ಲು ಎಲ್ಲೆ ಮಗಳು ರಡ್ಡು ಪಂಡು ಜೋಕುಲು ಏನು ಕೊಡ್ತೇವೆ ಎಲ್ಲೆ ಮಗಳನ್ನ ಗಾನವಿ ಬೊಕ್ಕ ಹರ್ನವಿಂದ ಎಲ್ಲೆ ಮಗಳು 10 ವರ್ಷ ಹಿಡಿದು ಬೊಕ್ಕ ಜೋಕ್ಲೈನ್ ಎಲ್ಲೆ ಅಂದ್ 10 ವರ್ಷ ಹಿಡಿದು ಮಗಳ ಆಯ್ನಕ್ಲೆ ರಡ್ಡು ಪೊಣ್ಣು ಜೋಕುಲ್ಲ ಅಕ್ಲೆಗೆ ಪರ್ಬ ಅಂದ ಸಂತೋಷ ಪಂಡ ಐದು ಮಲ್ಲ ಸಂತೋಷ ಎಂಕ್ಲೆಗೆ ಅಜ್ಜಕ್ಲ ಅಜ್ಜಿಗಳು ಪಂಡ ಎಂಕ್ಲೆಗೆ ಬಾರಿ ಪ್ರೀತಿ ಜೀವನೇ ಅವೀರ್ ಪಾತೆರ್ನಗನೇ ಗೊತ್ತಾಪುನು ಬಾರಿ ಪ್ರೀತಿಡು ಪಾತೆರ್ ಸೊ ಇಂದು ಇರ್ನ ಒಂಜಿ ಫ್ಯಾಮಿಲಿದ ಸ್ಟೋರಿ ಬಾರಿ ಖುಷಿ ಆಪುಂಡು ಫ್ಯಾಮಿಲಿ ಸ್ಟೋರಿ ಕೇಂದ್ರೆ ಸೊ ನೆತ್ತ ಒಟ್ಟುಗು ಈ ರೀತಿ ಮದಿಮೆ ಆನಗ ಮದಿಮೆ ಆಪುನ ಟೈಮ್ ಇಡೀರ್ ನಾಟಕ ಪೂರ ಪೋಂದಿಜ್ಜಂಡ್ ಅತ್ತು ಪೋಂದಿತ್ತ ಅಪಗ ಇಲ್ಲಲ್ದಲ ಪೊಡ್ಚಿ ಎಂಚ ಪೂರ ದಾಲ ಇಜ್ಜಂಡ್ ಅಪಗ ಅಂಚತ್ತ ಮಗ ಇತ್ತೆ ಎಂಕಲು ಒಂಜಿ ತಿಂಗಳು ಪೋಯಿನ ಏಪ್ರಿಲ್ ತಿಂಗಳು ಎಂಕಲು ಚಾಪರ್ಕ ತಂಡದ 33 ಡ್ರಾಮಾ ಮಲ್ತದ ಒಂಜಿ ತಿಂಗಳು 30 ದಿನ ಉಪ್ಪುನದಿ 33 ಮಲ್ತದ ಓಕೆ ಡಬಲ್ ಶೋ ಒಂಜೊಂಜಿ ದಿನ ಅಪಗ ಅಂಚತ್ತ 70 74 75 ಮತ ವರ್ಷೋಡು ಅಂಕಲ್ ಒಂಜಿ ಮಲ್ತಂಡ ರಡ್ಡು ಮೂಜಿ ಡ್ರಾಮಾ ಲೆಕ್ಕ ಬಡ್ಲೆ ಅಪಗ ಡ್ರಾಮಾಗ ಟೀಮ್ ಇಜ್ಜಂಡ್ ತಂಡ ಇಜ್ಜಂಡ್ ಅಪಗ ಡ್ರಾಮಾ ಮಲ್ತಂಡು ಅಲ್ಪದ ಒಂತ ದೂರದಕ್ಲು ಒಂಜಿ ಡ್ರಾಮಾ ಮಲ್ಪೇರು ಬಂದಂಡ ಎಂಕ್ಲೆ ಒಂಜಿ ಲೆಕ್ಕದ ಮಲ್ಪವೇರು ಆತೆ ಇತ್ತೆ ಮಾತ್ರ ಆ ಟೈಮ್ ಟೈಲರ್ನ ಡ್ರಾಮಾ ಇತ್ತನದ ಅನ್ನಪ್ಪಗ ತಮ್ಮಲ್ಲಿ 60 ಕೋಲ ಅವು ಮತ್ತೆ ಅವಂತುಂಡು ಅಂಡ್ ಅವು 70 ಆ ಟೈಮ್ ಅದು ಉಪ್ಪು ತೋಜು ಎಂಕ್ಲೆ ಎಲ್ಲಿ ಇತ್ತು ಅಪ್ಪಗ ಆ ಟೈಮ್ ಟೈಲರ್ನ ಡ್ರಾಮಾ ಇತ್ತನಪ್ಪಗ ರಾಮ್ ಕಿರೋಡಿಯನ್ ಮತ್ತೆ ಇತ್ತೇರಿ ಮಲ್ಲ ಪೆಲಿಕುಲು ಅಪ್ಪಗ ಒಂಜೊಂಜಿ ನಾಟಕ ನಡತೊಂದಿತ್ತನ ಕಾಲಡ್ದು ಅವು ಏಪಗ ಒಂಜಿ ವೃತ್ತಿ ತಂಡಾದ ಬದಲಾಯಿನ ಟೈಮ್ ಏಪಾದಿಪ್ಪು ಅವು ಸಾಧಾರಣ ಇರ್ನ ಯಾನ್ 1986 ದೇವದಾಸ್ ಕಾಪಿಕಾಟ್ರನ ಎಂಕಲ್ನ ಚಾಪರ್ಕ ತಂಡ ಆರಂಭ ಆಯ್ನೆ 1986 ಇನಿಗೆ 41 ವರ್ಷ ಇತ್ತೆಗೆ ಯಾನ್ 1988
ಚಾಪರ್ಕ ತಂಡಕ್ಕೆ ಬೈದೆ ರಡ್ಡನೇ ವರ್ಷ ಆರಂಭ ಆದ ರಡ್ಡನೇ ವರ್ಷ ರಡ್ಡನೇ ಡ್ರಾಮಾ ಬಲೆ ಚಾಪರ್ಕ ಆದ ಗಂಟೆ ತಾಂಡ ಡ್ರಾಮಾ ಯಾನು ಅಪಗ ಸೇರ್ದಿನಿ ನಾನು ಅಪಗ ಒಂಜೊಂಜಿ ಅವಂತು ನಾಟಕ ಇತ್ತೆ ಎಂಚ ಬಂಡ ಇತ್ತೆ ತಿಂಗಳಿಡೀ ನಾಟಕ ಆಪುನ ಸೀಸನ್ ಉಪ್ಪುನು ಅಲ್ತರ್ದ ಏಪ ಬದಲಾರೆ ಶುರುವಾಯಿನಿ ಏಪ ಅಂದ್ ವೃತ್ತಿ ತಂಡ ತುಂಬು ಟೈಲರ್ ಡ್ರಾಮಾ ಇತ್ತು ಅಪಗ ವೃತ್ತಿ ತಂಡನೇ ಇತ್ತು ಟೈಲರ್ ಅಪ್ಪ ದಾದ ಪಂಡ ಆರ್ಟಿಸ್ಟ್ ನಕ್ಲಿಗೆ ಅಗ್ರಿಮೆಂಟ್ ಮಲ್ಪಾರೆ ಉಂಡು ಕಸೆ ಪೇಪರ್ಡ್ ಐಟ್ ಅಗ್ರಿಮೆಂಟ್ ಮಲ್ತದ ಮಲ್ತೊಂತೀರು ಅವೇ ಎಂಕ್ ತೋಜುಂಡು ಐದು ದುಂಬು ಎಂಕ್ ಗೊತ್ತು ದೊಡ್ಡಣ್ಣ ಶೆಟ್ಟಿ ಒಂದು ಉಡುಪಿದ ಅಕಲ್ಲ ಡ್ರಾಮಾ ಇತ್ತಂದು ಅವಳ ವೃತ್ತಿ ರಂಗಭೂಮಿಯಿಂದ ತೋಜುಂಡು ಎಂಕ ಪಗದ ಟೈಮ್ ಇತ್ತುಂಡು ಒಂಜೊಂಜಿ ಕಡೆ ಇತ್ತುಂಡು ಅವೇನು ಒಂಜಾತ್ ಜನ ತೂದು ತೂದು ಬೊಕ್ಕ ಒಂಜಿ ತಂಡವಾದ ಮನ್ಪರೆ ಶುರು ಬೊಕ್ಕ ಕೊಡಿಯಲ್ ಬೇಲ್ರು ನಾಂಡು ಎಂಕಲ್ನ ತಂಡ ಆದ 41 ವರ್ಷ ಅವೇ ಎಂಕ್ಲೆ ಲೇಪುನಗನೆ ಟೈಲರ್ ನಂಕ್ಲ ಡ್ರಾಮಾ ಮತ್ತೆ ಆ ಒಂದು ಇತ್ತು ಇಜ್ಜಿ ಆ ಒಂದು ಇತ್ತುಂಡು ಉಂಡು ಗ್ಯಾಪ್ ಅಂದು ಎಂಕ್ಲೆ ಪೋಪಿನಂಚಿನ ಅವಕಾಶ ಇಜ್ಜಂಡ ಎಂಕ್ಲಪಗ ಎಲ್ಲಿ ಆಯ್ತಾ ಈರ್ ಏಪ ಒಂಜಿ ಸುರೂತ್ತ ಒಂಜಿ ವೃತ್ತಿ ತಂಡಗ ಸೇರ್ನಿ ಯಾನ್ ಸುರುತ್ತ ವೃತ್ತಿ ತಂಡಗ ಸೇರ್ತೀನಿ ಚಾಪರ್ಕ ತಂಡ ಇತ್ತೆ ಕಡೆಕ್ಲ ಪುನಃ ಇಟ್ಟೆ ಉಯಿರ್ ಶುರುಕೆ ಸೇರ್ನಿ ಐಕೆ ತಂಡನೇ ಅನ್ನ ಕಾಪಿ ಕಾಟ್ರನ 1988 ಐದು ಬೊಕ್ಕ ಚೇಂಜ್ ಮಲ್ಪರೆ ಇಜ್ಜಿ ಎಂಕ್ಲಿಗೆ ಒಂಜೇ ಬದುಕು ಒಂಜೇ ಜಾಗೆ ಅಲ್ಪನೇ ನುಪ್ಪುಂಡು ಅಂಡ ಕೂಡ ಒಂಜಿ ಕಡೆಗೆ ನಾಡೊಂದು ಪೋಪುನ ಪ್ರಶ್ನೆನೇ ಅನ್ನ ಐಟ್ ಒಂಜಿ 10 ವರ್ಷ ಯಾನ್ ಇಜ್ಜಂಡು ನಡುಟಿ ಯಾನ್ ಗಲ್ಫ್ ಪೋದಿತ್ತೆ ಅಲ್ಪ ಬೇಲೆ ಮಲ್ಪೆರೆ ಪೋಯೆ ಐಟ್ ಬೊಕ್ಕ ಪಿರ ಬತ್ತಿನ ಪಿರ ಎನ್ನನೇ ಇಲ್ಲ ತಂಡ ಗಲ್ಫ್ ಎಂಚ ಸರ್ ಗಲ್ಫ್ ಪುರ ಎಕ್ಸ್ಪೀರಿಯನ್ಸ್ ಪನ್ಲೆ ಅಲ್ಪದ ವರ್ಕ್ ಸ್ಟೈಲ್ 1990 ಪೋಯಿನಿ 1990 ಜೂನ್ 4 ತಾರೀಕಿಗೆ ಕುಡ್ಲರ್ ಬಾಂಬೆ ಪೋಯಿನಿ ಬಾಂಬೆ ಹಿಡಿದು 11 ತಾರೀಕಿಗೆ ಸೌದಿಗೆ ಪೋಯಿನಿ ಅಂದ್ ಎಡ್ಡೆ ಬೇಲೆ ಎಂಕ್ ಎಡ್ಡೆ ಬೇಲೆ ಎಂಕ್ ಎಡ್ಡೆ ಬೇಲೆ ಪಂಡಿ ಅನ್ ಮತ್ತೆ ಮುಲ್ಪರ್ದು ವೀಸಾ ಮತ್ತೆ 17,000 ರೂಪಾಯಿ ವೀಸಾ ಕೊಡ್ತೇನಪ್ಪಾಗ ಪೋದವ್ಲು ಎಡ್ಡೆ ಬೇಲೆ ತಿಕ್ಕೊಂಡು ಅಡೆ ಪೋಂಡು ಪೋದು ಆನಿ ಕುಲ್ಲಾಯರು ಪೋಯಿನಾನಿ ಪೋದು ರೂಮ್ ಮತ್ತೆ ಕೊರಿಯರು ಮನದಾನಿ ಬೇಲೆಗೆ ಪಿದಾಡ್ಲೆ ಬಂದರು ಬೇಲೆ ಪಂಡ ಎಂಕ್ಲ ಬುತ್ತಿ ಮತ ಕನ್ಯಾರೆ ಪಂತೇರು ಬುತ್ತಿ ಮತ ಕನ್ನದ ಅವು ನುಪ್ಪು ಮತ ಐಟು ಪಾಡ್ದು ಅಂದ ಅಕಲ್ ಬುತ್ತಿ ಎಂಕುಲೆ ಮಲ್ತದ ಎಂಕುಲೆ ನುಪ್ಪು ಕೊನೆಯರೆ ಬೇಲೆಗೆ ಪೋಂಡ ಅವಳು ಮ್ಯಾನೇಜರ್ ಕೆಲಸ ಎತ್ತೀನಿ ಮ್ಯಾನೇಜರ್ ಬಂಡ ಒಂದು ಕನ್ಸ್ಟ್ರಕ್ಷನ್ ಎಂಚಿನೆ ಇಂಜಿನಿಯರ್ ಕಾಂಟ್ರಾಕ್ಟರ್ ಕನ್ಸ್ಟ್ರಕ್ಷನ್ ತುಯ್ಯರ 10 ರೂಪಾಯಿ ಅದೇ ಅಂದು ಕಾಂಟ್ರಾಕ್ಟರ್ ತೋಜು ಆ ಬೇಲೆಗೆ ಪೋಯಿ ನಾನು ಅಂದು ತುಯ್ಯನರ ಮತ್ತ ಇನ್ಚಾರ್ಜ್ ಅವಳು ಸೌದಿ ಅಲ್ಕೋಬರ್ಡ್ ಪೋಯಿ ಅವಳು ಇನ್ಚಾರ್ಜ್ ಪೋದಿ ಅನ್ನು ಮನದನಿ ಮತ್ತೆ ಪಂಡೇರು ಒಣಸ್ ಮತ್ತೆ ಪತ್ತೊನ್ನೋಡು ಬಂದು ಪೋದು ಅಡೆ ಪೋಂಡು ಪೋದು ತೂನಗ ದಾದ ಪಂಡ ಇನ್ಚಾರ್ಜ್ ಲಜ್ಜಿ ದಾಲಜ್ಜಿ ಕಲ್ಲು ಮಣ್ಣು ತುಂಬೆರೆಗೆ ಒಂದು ಸಾರತ ವರ್ಮನತ ಸ್ವಲ್ಪ ಜೂನ್ 11ಕ್ಕೆ ಜೂನ್ 16 ತಾರೀಕಿಗೆ ಕಲ್ಲು ಮಣ್ಣು ತುಂಬ್ಯಾರೆ ಅವಳು ತುಂಬಲೆ ಪೋತನತ 17,000 ಕೊಡ್ತು ಸಾಲ ಮಾಡ್ತದೆ ಮೂಲು ಎಂಕ್ ರಡ್ಡು ಪೊಣ್ಣು ಜೋಕಲತ್ತ ಎಂಕ್ ರಡ್ಡು ಪೊಣ್ಣು ಜೋಕಲೆ ಮದ್ಮೆ ಅವಡು ಎಂಕ್ ಇಲ್ಲಿ ಬಂಡ ಮೂಲಿತ್ತನು ಗೇಣಿದೆ ಇಲ್ಲ ಅವಡು ಇಡೇ ಬತದಾತನು ಈ ಕಲ್ಲು ಮಣ್ಣು ತುಂಬೋಡೈತೆ ಅಪ್ಪ ಎಂಕ್ಲಿಗೆ ಆಯ್ತು ಸಂಗತಿ ಗೊತ್ತಿತ್ತು ಕಲ್ಲು ಮಣ್ಣು ವಿಷಯದಾದ ಪಂಡ ಜುಲೈ 1990 ಆಗಸ್ಟ್ 2 ತಾರೀಕಿಗೆ ಸದ್ದಾಮ್ ಹುಸೇನ್ ಇನಿಲ ಆಗಸ್ಟ್ 2 ಸರ್ ಇನಿ ಆಗಸ್ಟ್ 2 ಅಂದ್ ಎಂಚಿನ ಕೋಇನ್ಸಿಡೆಂಟ್ ತುಲಮಗ ಆಗಸ್ಟ್ 2 ತಾರೀಕಿಗೆ ಸದ್ದಾಮ್ ಹುಸೇನ್ ಇರಾಕ್ ಹಿಡಿದು ಕುವೈಟ್ಗೆ ಅಟ್ಯಾಕ್ ಮಾಡ್ತೀನಿ ವಾರ್ ಸ್ಟಾರ್ಟ್ ಆಂಡಿರೇ ಗೊತ್ತುಜ್ಜಿ ಅವ ನೆನಪು ಗೊತ್ತುಜ್ಜಿರೇ ಗೊತ್ತುಪೇರ್ನೆ ವಾರ್ ಸ್ಟಾರ್ಟ್ ಆಂಡ್ ಕುವೈಟ್ಗ್ಲ ಇರಾಕ್ಗ್ಲ ಅಪ್ಪಗ ದಾದಾಣ ಪಂಡ ಸೌದಿ ಇತ್ತಿನ ಮತ್ತ ಯಮನಿಲು ಒಮನ್ ಮತ್ತ ಇತ್ತಿನಕಲು ಬೇಲ್ ತಿನ್ನಕಲು ಪೋಯಿರಲ್ಪ ಪೋಡಿದ್ ಬಲ್ತೇರು ಮತ್ತೆ ಅಲ್ಪ ಬಾಂಬ್ ಊರು ಅಂತ ಯಾನ್ ಇತ್ತಿನ ಅಲ್ಕೋಬರ್ಡ್ ಬಾಂಬ್ ಊರು ಮಾಡಿ ಅಕ್ಲು ಪೋಡಿದ್ ಪೋಯಿ ಯಾನ್ ಮೂಲ ಕಲ್ಲು ಮಣ್ಣ ತುಂಬಂತಿನ ಒಂದು ಆ ಪೋಡಿದ್ ಪೋಯಿನ ಅಲ್ಪ ಒಂಜಿ ರಡ್ಡು ಬಿಲ್ಡಿಂಗ್ ಇಡಿ ಅಂಕಲ್ನ ಬಾಸ್ನ ಮೇಂಟೆನೆನ್ಸ್ ಮಲ್ಪನಕಲು ಬಲ್ತೇರು ಪೋಯರು ಆಯ್ಕೆ ಯಾನು ಒಂಚೂರು ಕಲ್ತದೆ ಬಂದು ಗೊತ್ತುಂಡ ಅಲ್ಪ ಅರಬಿಗೆ ఒక ಟೈಪ್ ರೈಟಿಂಗ್ ಗೊತ್ತಿತ್ತು ನಿಂಗೆ ಸನ್ ಬೀಮ್ ಪಂಡ್ ಫಳ್ನೀಡ್ ಟೈಪ್ ರೈಟಿಂಗ್ ಇನ್ಸ್ಟಿಟ್ಯೂಟ್ ಅವ್ರು ಕಲ್ತದಿತ್ತೆ ಟೈಪ್ ರೈಟಿಂಗ್ ಅಲ್ಪದ ಮ್ಯಾನೇಜರ್ ಚೇತನ್ ಪಂಡ್ ಬಾಂಬೆ ಇಡ್ತೀನಿ ಆರು ಪಂಡೇರು ಆಯ್ ಟೈಪ್ ರೈಟಿಂಗ್ ಮತ್ತೆ ಕಲ್ತದೆ ಆಯನ ಅಲ್ಪ ಪಾಡ್ಗ ಅಲ್ಪ ಅಪ್ಪಗೆ ಒಂದು ಜೀರ್ಣ
ಟೈಪ್ ರೈಟಿಂಗ್ ಅಪ್ಪಗ ಟೈಪ್ ರೈಟಿಂಗ್ ಶಾರ್ಟ್ ಹ್ಯಾಂಡ್ ಅಪ್ಪಗ ಓಕೆ ಓಕೆ ಇರ್ನ ಲ್ಯಾಪ್ಟಾಪ್ ಕಂಪ್ಯೂಟರ್ ಪೂರ ಇತ್ತೆ ಇಜ್ಜಿ ಅಂಚ ಅಡೇ ಪಾಡಿರಿ ಟೈಪ್ ರೈಟಿಂಗ್ ದಾಲ ಬೇಲೆ ಇಜ್ಜಿ ಅಂಡ್ ಐ ಒಂಚೂರು ಕಲ್ತದೆ ಬಂದು ಆಡಿ ಈ ಕಲ್ಲು ಮಣ್ಣು ತುಂಬುನ ಬೊಕಾಗಿ ತೀರು ಜಾಯನ್ ತೂನಗಲ ಕಲ್ವೇರ್ಲೆಕ್ಕ ಬೇಲೆ ಮಲ್ತಜಿ ಆಪುನು ಹಾಕ್ಲೆ ಮ್ಯಾನೇಜರ್ ಗೊತ್ತು ನಿಮಗೆ ಬೇಲೆ ಮಲ್ತದಿನ ಪಾಪ ಬೈದೆ ಬೈದೇರಿ ಅಂಚ ಆಯನ್ ಅಲ್ಪ ಪಾಡ್ಗಂದು ಅಂಚ ಅಲ್ಪ ಪಾಡಿರ ಆಗಸ್ಟ್ 2 ತಾರೀಕಿಗೆ ಎನ್ನ ಬದುಕು ಚೇಂಜ್ ಆಂಡ್ ವಾವ್ ಸೂಪರ್ ఉంది యాక్చువల్లీ ఆగస్ట్ 2 తారీఖు బతుకు చేంజ్ ఆండు అది ఆగస్ట్ 2 కి ముల్ప ఇంటర్వ్యూ ఉంది సార్ ఓ సందర్భతులు ಇಂಚಿನ ಸಂದರ್ಭದಲ್ಲಿ ಆಗಸ್ಟ್ 2 ತಾರೀಕಿಗೆ ಓಕೆ ಮಾತಿರಲ್ಲ ಆ ಟೈಮ್ ದಕ್ಲೆ ಮಾತಿರಲ್ಲ ಗೊತ್ತು ನಾವು ಕುವೇಟ್ ಸದ್ದಾಮ್ ಹುಸೇನ್ ಪಾತದಿನ ಓಕೆ ಸೊ ಐದು ಬೊಕ್ಕ ಇರಗಲ್ಪ ಬೇತೆ ಬೇಲೆ ಚೇಂಜ್ ಆಂಡು ಅಲ್ಪ ಬೇಲೆ ತಿಕ್ಕೊಂಡು ಐದು ಬೇತೆ ಅಂಡ್ ಕಲ್ಲು ಮಣ್ಣು ತುಂಬುನ ಬಿಡ್ದು ಇಡೇ ಬತ್ತೆ ಮೇಂಟೆನೆನ್ಸ್ ಬರುತ್ತೆ ಅಲ್ಪ ಅರೇಬಿಯನ್ ಕಾರ್ಗೋ ಬಂದ ಕಂಪನಿ ಅಲ್ಪ ದಕ್ಲು ಮತ್ತ ಬಾರಿ ಎಡ್ಡೆ ತುಯ್ಯರೆ ನಾನು ರಿಚರ್ಡ್ ಪಂಡಿತ್ತೇರು ಅರೇಬಿಯನ್ ಕಾರ್ಗೋಡು ಆರು ಮತ್ತ ಎಂಕೆ ಬೇತೆ ಮುಲ್ಪ ಬೇಲೆ ಅಂಡಲ್ಲ 60 ಎಂಕ್ಲೆಗೆ ಆರು ಕೊಂಚ ಬೀಕೆ ಬೆದ್ರಾಡ್ ಬಂದು ಮತ್ತೆ ಹೆಲ್ಪ್ ಮಾಡ್ತಿದ್ದೇರು ಓಕೆ ಸರ್ ಹೊರಾನೆ ಕಲ್ಲು ಮಣ್ಣು ತುಂಬುಂದು ಬಂದಾಗ ಇರೆಗ್ 1 ಸೆಕೆಂಡ್ ದಾದಾಂಡು ಪಂಡೈತೆ ಬೊರ್ಚಿ ಬಂದು ಇಲ್ಲಗ ಬರ್ಪುಲಕ್ ಇಜ್ಜಿ ಇರೆಗು ಇರೆಗ್ ಬೇಜಾರಾಯ್ಜಿ ಇರೆಗ್ ಬೇಜಾರತ್ ಉಪಾಯನ ಇಜ್ಜಿ ಅಲ್ಪ ಬಲಿಪರೆ ಆಪುಜಿ ಮಲ್ಪೋಡೆ 17,000 ರೂಪಾಯಿನ ಮೂಲು ಸಾಲ ಮಲ್ತದ ಅಲ್ಪ ಐತಿರಿ ಸಂಬಳ ಇತ್ತನ ಅಪ್ಪಗ ಮೂಜರೆ ಸಾರನ ಅಲ್ತ ರಿಯಲ್ ಅಪ್ಪಗ 1 ರಿಯಲ್ 13 ರೂಪಾಯಿ 11 ರೂಪಾಯಿ ಅದನ್ನ ಇತ್ತು ಆ ಟೈಮ್ ಒಂದು 1990 ಇತ್ತ 17 ರೂಪಾಯಿ ತಂಡು 1 ರಿಯಲ್ ಎಂಕ್ಲಿಗೆ ಅಪ್ಪಗ ಎಂಕಪ್ಪಗ 300 ರಿಯಲ್ ಅದನ್ನ ಸಂಬಳ ಕೊರಂತಿರು ಓಕೆ 300 ಸೊ ಅಲ್ಪರ್ದಕ್ಕೆ ವಾಪಸ್ ಬತ್ತದು ಮುಲ್ಪ ಕೂಡ ರಂಗಭೂಮಿಗೆ ಅಂದ್ ಅಲ್ಪರ್ದ ಯಾನು ದಾದ ಸಂಗತಿ ಮಂಡ ಯಾನು 5 ವರ್ಷ 7 ತಿಂಗಳು ಬೈದಿನಿ ಆಜು ವರ್ಷ ಪೋಯ್ನಾಯೆ 1990 ಪೋಯ್ನಾಯೆ ಬೈತೀನಿ 1995 ಲಾಸ್ಟ್ ಅಕ್ಟೋಬರ್ ನವಂಬರ್ ಬತ್ತೀನಿ 5 ವರ್ಷ 5.5 ವರ್ಷ ಕರೀದು ಯಾನು ಬೈದಿನಿ ಅಜ್ಜಿ ಯಾನು ಓಕೆ ಏನ ಜೋಕಲ್ ಫೋನ್ ಮಲ್ತಂತೇರು ಪುಣ್ ಜೋಕ್ಲತೆ ಏನ 2 ಪುಣ್ಣು ಜೋಕ್ಲೇನ್ ಬಿಡ್ದು ಅವಳೇನ ಎಲ್ಲಿಯ ಮಗಳೇನು ಕಪಿತಾನೆ ಶಾಲೆ ಆಲಿತೀನಿ ಮೂಜನೆ ಕ್ಲಾಸ್ ಹಿಡಿತಲ್ಲ ಎಲ್ಲಿಯ ಮಗ ಎಲ್ಲಿಯ ಎಂಡ ಲ್ಯಾಂಬಿ ಸ್ಕೂಟರ್ ಇತ್ತನ ಲ್ಯಾಂಬಿ ಸ್ಕೂಟರ್ ಅಲ್ಲೇನು ಮಧ್ಯಾಹ್ನಾಗಿ ಶನಿವಾರದ ದಿನ ಎದುರು ಅಂತ ಒಂದು ಹ್ಯಾಂಡ್ರೆಡ್ ಕೈ ಬರ್ತದ ಎದುರು ಅಂತ ಬರ್ತದ ಇಲ್ಲ ಅಡ್ಬಿಡ್ದು 2-3 ಗಂಟೆಗೆ ಪೋಯಿ ನಾನು 1990 ಜೂನ್ 4 ತಾರೀಕಿಗೆ ಯಾನು ಇಂಚ ವೀಸಾ ಆಯ್ಚಿಡ ಬರ್ಪೇನು ಅಂಚೆ ಪೋಯಿನಿ ಪೋದವ್ಲು 11 ತಾರೀಕು ಅವ್ರು ವೀಸಾ ಆತನೊಂದು ಗೊತ್ತುಂಡು ನನಗೆ ಅಣ್ಣ ಮುಲ್ಪ ಜೋಕುಲ್ಡ 15 ರೂಪಾಯಿ ಆಯ್ಚಿ ಅಂಚೆ 11 ತಾರೀಕಿಗೆ ಅಲ್ಪ ದಾಡೆ ಪೋಯ ಎನ್ನ ಮಗಳಿಗೆ ಗೊತ್ತಿಜ್ಜಿ ಅಪ್ಪಗ 13 ದಿನ ಬರ್ಪುಂಡು ಒಂಜಿ ಕಾಕಜ್ಜಿ ಅಲ್ಪರ್ದಿಡೆ ಬರ್ರೆಗೆ 13 ದಿನ ತಾಗುಂಡು ಅಪ್ಪಗ ಮೊಬೈಲ್ ಮತ್ತೆ ಇಜ್ಜಿ ಉಂಡು ಅಣ್ಣ ಮಲ್ಲ ಕಳ್ಡ ಉಂಡು ನಮಕ್ ದೆಪ್ಪುನತ್ ಸಾಮರ್ಥ್ಯ ಪೂಜಾ ಜೇಗಲ್ ಇಜ್ಜಿ ಮೊಬೈಲ್ ಇಜ್ಜಿ 1990 ಕಲರ್ ಮೊಬೈಲ್ ಊರುಂಡು ಅಪ್ಪಗ ನೋಕಿಯಾನ ಹೋಯ್ತು ನಂಗೆ ಮತ್ತೆ ಅಪ್ಪಗ ಇಜ್ಜಂಡು ಮಲ್ಲ ಕಳ್ಡ ಇತ್ತನದ ಅನ್ನ ಅಪ್ಪಗ ಒಂಜಿಗೆ ಕಾಯಿನ್ ಪಾಡ್ದು ವಾರ ಶುಕ್ರವಾರ ರಜೆ ತಾನಿ ಕಾಯಿನ್ ಒಂಜಿ ಕಾಕಜಿ ಬರಂಡ 13 ದಿನ ಮುಲ್ಪ ಬರಂಡ ಬಂದಂಡ ಅಲ್ಪ ಯಾನ್ ಬರೆಯದು ಪಾಡ್ಯಾಡ ಅವು 13 ದಿನ ಆಪುಂಡು ಇಲ್ಲಡೆ ಮುಟ್ಟುನಾಗ ಅವು ಮುಟ್ಟುದ ಐಕಾಕಲು ಉತ್ತರ ಕೊರ್ದು ಹೆಂಗ್ ಬರೋಣಾಗ 13 ದಿನ ಆಪುಂಡು ಅಂಚ ಎನ್ನ ಮಗಳಿಗೆ ಕಾಕಜಿ ಪೋನಕನೆ ಗೊತ್ತಾಂಡು ಇಲ್ಲಡೆ ಡ್ಯಾಡಿ ಬರ್ಪುಜೇರಿಂದ ಪಕ್ಕ ಬರ್ಪುಜೇರಿಂದ ಬಾಲೆಗೆ ಜ್ವರ ಎಲ್ಲಿಯ ಮಗಳಿಗೆ ಸಂಗೀತ ಅಂದ್ರೆ ಮಗಳು ಜ್ವರ ಬಾಲೆಗೆ ಜ್ವರ ಬಂಡ ಬಿಟ್ರೆ ಅಮ್ಮ ಜಾಸ್ತಿ ಮೋಕೆ ಜಾಸ್ತಿ ಜ್ವರನೇ ಜ್ವರ 5 ಪಕ್ಕ ಯಾನು ವಾರ ಒಂಜಿ 4 ಕಾಯಿನ್ ಪಾಡ್ದೆ ಪಾತೆರುವಂತೆ ಫೋನ್ ಉಡು ಇಂಚ ಒಂಜಿ 2 ವರ್ಷ ಒಂದು ಪಂಡ್ 2 ವರ್ಷ ಏನಿದ್ ಬೊಕ ಎನ್ನ ಭಾವನಕಲು ಗಲ್ಫ್ ಇತ್ತೇರು ಸೌದಿಡು ಪದ್ಮನಾಭ ಪ್ರವೀಣ್ ಪಂಡ್ ಮೊಲ್ಲ ಮೆಗ್ಯಾನಕಲು ಅಕಲು ಪ್ರತಿ ವರ್ಷ ಗೋರ ಬರೋಂದಿತ್ತೇರು ಇಲ್ಲಡೆ ಯಾನ್ ಪೋದು ಬೊಕ್ಕ ಅಕಲು ಯಾನ್ ಪೋಯಿನದ್ದು ಬೊಕ್ಕ ಆಜಿ ಸರಿಯಾಗ್ಲಿ ಊರಿಗೆ ಬತ್ತು ಪೋತೇರಿ ಯಾನ್ ಬೈದಿನಿ ಅಜ್ಜಿ ಆಗ ಓಕೆ ಅವು ಪೂರರೆಗ್ಲಂಚ ಬರ್ರೆಗ್ ಬುಡ್ಪುಜೆರ ಅನ್ನತೆ ಬುಡ್ಪೇರಿ ಇರೆ ಗೊತ್ತಿಜ್ಜಣ್ಣದ ಗೊತ್ತುಂಡು ಕಾಸು ಕೊಡತ್ತೆ ಎಂಕೆ ಕಾಸು ದಾಸೆಗೆ ಯಾನು ಅಂತಿದ್ದೀನಿ ಅಲ್ಪನೆ 5 ವರ್ಷ ಎಂಕ್ ಒಂಜಿ 2 ಪೊಣ್ಣು ಜೋಕ್ಲಿಗೆ ಮದುವೆ ಮಾಡು ಇಲ್ಲು ಕಟ್ಟೋಡು ಇಲ್ಲು 2 ಇಲ್ಲು ಕಟ್ಟೋಡು
ಸೆಟ್ಲ್ ಆವಡು ಪೊರ್ಲುಡು ಒಟ್ಟಾರೆ ಎಂಕ ರಡ್ಡು ಪೊಣ್ಣು ಜೋಕ್ಲೆ ಪೊರ್ಲುಡು ಎರಡಲ್ಲ ಕೈ ನೀಡರ ಬಲ್ಲಿ ಕುಟುಂಬದ ಕಡೆ ಎರಡಲ್ಲ ಅವೊಂಜಿ ಅವು ಇತ್ತನು ಅಂಚಾದ ಏನಲ್ಪ ದಾದ ಬೇಲೆ ಮಲ್ತದೆ ದಾಲ ಬೇಲೆ ಮಲ್ತದೆ ಚೆಂದಿತ್ತು ಮಾತಾ ಬೇಲೆ ಎಲ್ಲ ಮಲ್ತದೆ ಅಂಚನೆ ಇರ್ನ ಕನ ನಿಜ ಆಂಡ್ ಫೈನಲಿ ಅನ್ನಂದು ಯಾನ್ ಎನ್ನ ಇನ್ನೀಗಲ ಎನ್ನ ರಡ್ಡು ಪೊಣ್ಣು ಜೋಕ್ಲಿಗೆ ಅಪ್ಪಾಗ ಮುಪ್ಪ ಪವನ್ ಬಂಗಾರ ಪಾಡ್ದ ಮದ್ಮೆ ಮಲ್ತದೆ ಎನ್ನ ರಡ್ಡು ಜೋಕ್ಲಿಗೆ ಇಲ್ಲಿ ಕಟ್ಟದ ಕೊರತೆ ಇತ್ತೆ ರಡ್ಡು ಪೊಣ್ಣು ಜೋಕ್ಲೆ ಇಲ್ಲಿ ಕಟ್ಟದಿತ್ತೆ ಒಂಜಿ ವೇಳೆ ಯಾನು ರಡ್ಡು ವರ್ಷ ಬರ್ಬೇಡ ಅವು ಮಲ್ತಾರೆ ಸಾಧ್ಯನೇ ಖರ್ಚೈತೆ ಕಾಸು ಕೂಡ ಬರ್ತದೆ ಕೂಡ ಸಾಲ ಮಲ್ತ ಕೂಡ ಪೋಪಿನ ಕೆಲಸ ಹೋದಕ್ಲ ಕೆಲವು ಅವಸ್ಥೆ ರಡ್ಡು ವರ್ಷ ಒಂಜಿ ವರ್ಷ ಬರ್ತದ ಅವು ಪಿರ ಸಾಲಗ ಬೂರ್ ಸೇವಿಂಗ್ ಮಲ್ಪನಕ್ಲು ಮಲ್ಪೇರು ಅಂದ್ರೆ ಸೌದಿಡ್ ಸೇವಿಂಗ್ ಮಲ್ಪಾರೆ ಅಪ್ಪ ಇನ್ನ ದುಬೈ ಬೇರೆ ಮತ್ತೆ ಅದೆಲ್ಲ ಐತ ಲೆಕ್ಕ ದುಬೈ ಬೇರೆ ಮತ್ತೆ ಕುಡ್ಲದ ಲೆಕ್ಕನೆ ಇನ್ನ ಬಾಂಬೆದ ಲೆಕ್ಕನೆ ಸೌದಿಡ್ ಅಂಚೆಜ್ಜ ಅವು ಸೌದಿಡ್ ಫುಲ್ ಸ್ಟ್ರಿಕ್ಟ್ ಇನ್ನ ಪ್ರತಿ ಒಂಜಿಲ ಗಂಗಸರ ಅವಡು ಕೊಟ್ಟು ಒಂಜಿ ಬುಕ್ ಒಂಜಿ ಊಲಜ್ಜಿ ಇವನೊಂಜಿ ಪೊಣ್ಣನ ಮೋನೆ ತುಯ್ಯರ್ಲ ಅಜ್ಜಿ ಮೋನೆ ಕವರ್ ಪುಂಡು ಇತ್ತೆ ಮಾತ ಅಮೆರಿಕ ಪೋದು ಪತ್ತು ಅಪ್ಪನ ಕೈಗೆ ಗ್ಲೌಸ್ ಕಾರ್ಗೆ ಶೂ ಶಾಕ್ಸ್ ಮಾತ ಪಾಡುವೆರು ಪೊಣ್ಣುಲು ತುಯರ್ನೆ ಅಜ್ಜಿ ಭಾರಿ ಕಮ್ಮಿ ಫಿಲಿಪಿಂದ ಕೆಲವು ಪೊಣ್ಣುಲು ರಾತ್ರಿ ಎತ್ತಂದು ಅಲ್ಪ ತುಯರ್ನೆ ತುಯರ್ಡ ಪೋಂಡು ಓಕೆ ಸೊ ಒಂದು ಈ ತಿರ್ನೊಂಜಿ ಗಲ್ಫ್ ದ ಕತೆ ಸೋಕಿತ್ತು ಸೊ ಇತ್ತೆ ನನ ಬತ್ತುಂಡ ಸಿನಿಮಾ ಸೊ ಸಿನಿಮಾಗೆ ಏಪ ಇರು ಫಸ್ಟ್ ಸಿನಿಮಾ ಈ ಆವು ಈ ಫಸ್ಟ್ ಕ್ಯಾಮರಾ ಫೇಸ್ ಮಂತಿನ ದಿನ ಏಪ ಎನ್ನ ದಿನ ಗೊತ್ತು ಜಿ ಎಂಕ್ ಸಾಯಿ ಕೃಷ್ಣ ಕುಡ್ಲವ್ಲೇರತ್ತೆ ಸಾಯಿ ಆರ್ ಎಂಕ್ ಆ ಮೀಟ್ ಅಸಲ್ ಈ ಮೀಟ್ ಕುಸಲ್ ಫಿಲ್ಮ್ ಒಂಜಿ ಅವಕಾಶ ಕೊರಿಯರು ಎಲ್ಲಿಯ ರೋಲ್ ಐಟ್ ನವೀನ್ ಪಟೇಲ್ ಬಕ್ಕ ಜ್ಯೋತಿ ಶೆಟ್ಟಿ ಡಬಲ್ ರೋಲ್ ಆಯ್ತು ಫಿಲ್ಮ್ ಬ್ಲ್ಯಾಕ್ ಅಂಡ್ ವೈಟ್ ಐದು ಬುಕ್ ಅವು ಫಸ್ಟ್ ಎನ್ನ ಸಾಯಿ ಕೃಷ್ಣ ಎನ್ನ ಸುರುಟು ಫಿಲ್ಮ್ಗನ್ನ ಐದು ಬುಕ್ಕದ ತೆಲಿಕದ ಬಳ್ಳಿ ಐದು ಬುಕ್ ಮಸ್ತ್ ತೆಲಿಕದ ಬಳ್ಳಿ ಬರ್ಸ ಎರ ಉಲ್ಲೇರಿಗೆ ಅರೆಮರ್ಲೇರು ಚಂಡಿಕೋರಿ ಕನ್ನಡ ಫಿಲ್ಮ್ ಒಂದು ಚಲ್ಲಾಪಿಲ್ಲಿ ಕನ್ನಡ ಸೂರ್ಯ ಶೆಟ್ಟನ ನಾನ್ ವೆಜ್ ಒಂದು 25-26 ಡ್ರಾಮಾ ಮಲ್ತೆ ಫಿಲ್ಮ್ ಮಲ್ತೆ 26 ಹೆಚ್ಚನೆ ಓಕೆ ಇತ್ತೆ ಪ್ರೆಸೆಂಟ್ ಶೂಟಿಂಗ್ ಆ ಒಂದುಂಡು ಇಜ್ಜಿ ಶೂಟಿಂಗ್ ಮತ್ತೆ ಸಾಧಾರಣ ಆಂಡ್ ಫಿಲ್ಮ್ ಒಂಜಿ ಅರ್ಜುನ್ ಕಾಪಿಕಾಡ್ ಡೈರೆಕ್ಷನ್ ಮಲ್ತಿನ ಟಾಸ್ ಫಿಲ್ಮ್ ಒಂಜಿ ಆರೆ ಹೀರೋ ಮಲ್ತಿನ ಬೊಕ್ಕ ಒಂಜಿ 7 ತಾರೀಕಿಗೆ ಎಂಕ್ಲ ಫಿಲ್ಮ್ ರಿಲೀಸ್ ಆಪುಂಡು ಪಿಕ್ಚರ್ ಅಂಗಾರು ಮಳೆ ಗಣೇಶ್ ಐಟು ಎನ್ನ ಸಬ್ಜೆಕ್ಟ್ ಇಡ್ ಬರ್ಪುಂಡು ನವೀನ್ ಪಟೇಲ್ ಎನ್ನ ಮಾತ ಐಟ್ ಬೊಕ್ಕ ಒಂಜಿ ತ್ರಿಮೂರ್ತಿಲು ಪಂಡು ಒಂಜಿ ಫಿಲ್ಮ್ ಬರ್ರೆಂಡು ಒಂಜಿ ಲೈಫ್ ಈಸ್ ಜಿಂಗಲಾಲ ತುಳು ಒಂಜಿ ಲೈಫ್ ಈಸ್ ಜಿಂಗಲಾಲ ಪಂಡು ಅವು ಒಂಜಿ ಬರ್ರೆಂಡು ತ್ರಿಶೂಲ್ ಶೆಟ್ಟರ್ನ ಬೊಕ್ಕೊಂಜಿ ಕರಿಹೈದ ಕೊರಗಜ್ಜ ಅಂದ್ ಒಂಜಿ ಫಿಲ್ಮ್ ಉಂಡು ಅವು ಸುಧೀರ್ ಅತ್ತವರ ಡೈರೆಕ್ಷನ್ ಮಾತಿನ ಐತೆ ಶ್ರುತಿ ಭವ್ಯ ಹಿಂದಿದ ಕಬೀರ್ ಬೇಡಿ ಹಾಲಿವುಡ್ ದಕ್ಕಲು ಮಾತವ್ಲೇರು ಮಸ್ತ್ ಜನ ಅವು ಮಲ್ಟಿ ಲ್ಯಾಂಗ್ವೇಜ್ 4 ಲ್ಯಾಂಗ್ವೇಜ್ ಇಟ್ಟು ಮಲ್ಪೆ ರೈಟ್ ಅಂಚ ಮಸ್ತ್ ಉಂಡು ಬರ್ರೆಗ್ 7 ಒಂಜಿ ಎಡ್ಡೆ ಫಿಲ್ಮ್ ರಿಲೀಸ್ ಆಪುಂಡು ಅಂದು ಓಕೆ ಸಿನಿಮಾದ ಕತೆ ಇಂಚ ಇತ್ತೆ ಯಾನ್ ಆಕ್ಚುಲಿ ಇನ್ನ ಡ್ರಾಮಾದ ಕತೆ ಸ್ಪೆಷಲ್ ಅದಕ್ಕೆ ಏನುಡು ಬಂದಿದ್ದು ಇತ್ತಿಂದ ಯಾಪಂಡ ಒಂಜಿ 40 ವರ್ಷ ಒಂಜೇ ಟೀಮ್ ಉಡುಪು ನಾವು ತೆಲ್ಲೆ ವಿಷಯ ಎತ್ತು 41 ವರ್ಷ ಟೀಮ್ ಗಾಂಡ್ ಈ ರೈಟ್ 80 ಚಾಪರ್ಕ ಈ ರಡ್ಡೆ ವರ್ಷಕ್ಕೆ ಬೈದಿನಿ ಕರೆಕ್ಟ್ 80 ವರ್ಷ ಓಕೆ ರಡ್ಡೆ ಡ್ರಾಮಾ ಈ ಎಂಚ ಮಾಸ್ಟರ್ಗೆ ತಿಕ್ಕಿ ನಿಂದು ಎಂಕುಲಪ್ಪಗ ಒಂಜೊಂಜಿ ಡ್ರಾಮಾ ಇಂಚ ಮಲ್ತಂತೆ ಯಾನಂತೆ ಕಪ್ಪು ಇತ್ತಪ್ಪಗ ಅತ್ ಇತ್ತೆಲ್ಲ ಕಪ್ಪೆ ಅಂಡ್ ಇತ್ತೆ ಕಪ್ಪುರ್ದು ಅತ್ ಇತ್ತೆ ಬ್ರೌನ್ ಕಪ್ಪು ಕರಿಯೆ ಕಪ್ಪು ಆ ಡ್ರಾಮಾ ಗಂಟೆ ತಾಂಡೆ ಡ್ರಾಮಾ ಐಟ್ ಕಪ್ಪುದ ಹುಡುಗನ ಕತೆ ಅವು ಯತೀಶ್ ಆಳ್ವೇರ್ ಪುತ್ತೂರ್ದಾರ್ ಮಲ್ತಂತೆ ರೈಟ್ ಅವು ಫಸ್ಟ್ ಶೋ ಕುಡ್ಲಾಡಾದ ರಡ್ಡು ಶೋ ಅದು 3ನೇ ಶೋ ಬೇರೆ ಎಂಡಾಂಡ್ 4ನೇ ಶೋ ಟು ಯಾನ್ ಮಲ್ತಿ ನಾವು ಗಂಟೆ ತಾಂಡೆ ಡ್ರಾಮಾ ಅವು ಯಾನಪ್ಪ ಭಾರತ್ ಇಂಜಿನಿಯರ್ ವರ್ಕ್ಸ್ ಪಂಡು ಪಾಂಡೇಶ್ವರ ಒಂಜಿ ವರ್ಕ್ಶಾಪ್ ಉಂಡು ಅವ್ಲಿ ಯಾನ್ ಕ್ಲರ್ಕ್ ಆದಿತ್ತೆ ಅನ್ ಪಂಡೈತೆ ಅಲ್ಪ ರೈಟರ್ ಆದ ಕೆಲಸ ಮಲ್ತೊಂದಿತ್ತೆ ಅಪ್ಪಗ ಮಾಧವ ಶಕ್ತಿನಗರ ಬೊಕ್ಕ ಪ್ರಕಾಶ್ ಪಂಡುಲ್ಲೇರು ಶಕ್ತಿನಗರದ ಇರುವೆಲ್ಲ ದೇವರನ ಪಾದ ಸೇರಿಯರು ಪಾಪ ಅಕ್ಕುಲೆಗೆ ಎಲ್ಲ ಗುರ್ತಾಯ್ತಾನೆ ಅಕ್ಕಲು ಎಂಕುಲು ಮತ್ತೆ ಒಂಜಿ ಕ್ಲಬ್ ನಾಟಕ ಒಟ್ಟಾದ ಡ್ರಾಮಾ ಮಲ್ತ ಅಕ್ಲೆ ಗುರ್ತಾದ ಅಕ್ಲೆ ಕಾಪಿ ಕಾಡ್ರೆ ಪಂಡರು ಇಂಚೆಂಚವರಿ ಕಪ್ಪದ ಕರಿಯೆ ಆಯನ ಪಾತ್ಯರ್ಗ ಅಂದ ಚಾರ ಅವು ಪಂಡೇರ್ದ ಆರು ನಾನು ತೂತೆ ರಜ್ಜ ಗೊತ್ತುಜಿ ಡ್ರಾಮಾ ಏನ ತೂದು ಪೆರ್ಲೆ ಅವು ಗೊತ್ತುಜಿ ಮುಕುಲ್ ಪಂಡೇರ ಇಂಚೆ ಅಪ್ಪಗ ಮುಕುಲ್ಗೆ ಏನು ವರ್ಕ್ಶಾಪ್ ಬರ್ತಾರೆ ಇಂಚೆ
ಡ್ರಾಮಾ ಮಲ್ಪಲೆ ಒಂದು ಅಂಚ ಎಂಕ ಅವು ಕನೆಕ್ಟ್ ಆಂಡ್ ಅವು ಡ್ರಾಮಾ ದಾದ ಬಂಡ ಕಪ್ಪು ಐಟ್ ಡೈಲಾಗ್ಲಂಡು ಯಾನ್ ಕಪ್ಪು ಕರಿಯ ಕಪ್ಪಣ್ಣದಾನೆ ಲಕ್ಷಣ ಉಳ್ಳೆ ಅವು ಸೀನ್ ಡೈಲಾಗ್ ಮಾತಾಡ ಐಟ್ ಕಪ್ಪುದ ಬೋಡಿತ್ತು ಕಪ್ಪು ಕೈಪತ್ತಿನಿ ಕಪ್ಪು ಬಣ್ಣ ಕೆಲವರ ಬಣ್ಣಗೊಂದು ಮನ್ಪರೆ ತಾಯಿ ಕಪ್ಪ ಬೊಲ್ದುಂದು ಹೊರ ತುಲೆಗೆ ಬಣ್ಣ ಕೈಪತ್ತಿನ ಆ ಟೈಮ್ ಐದು ಬೊಕ್ಕೆ ಕಂಟಿನ್ಯೂ ಆತು ಗಂಟೆ ತಂಡದ ಬೊಕ್ಕ yanke ಅವು 88 ಅವು 90 ಮುಟ್ಟ ರಡ್ಡೆ ಡ್ರಾಮಾ ಆದಿತ್ತೀನಿ ಗಂಟೆ ತಾಂಡ್ಲ ಚಾಪರ್ ಕವ್ವೇ ನಡತೊಂದಿತ್ತು ಡ್ರಾಮಾ ಐದು ಬೊಕ್ಕ 90ಗೆ ಅನ್ಪೋಯಾನು ರಡ್ಡು ಸಾರಾಗಿ ಬೊಕ್ಕ ಬರ್ತೀನಿ ನಾನು ರಡ್ಡು ಸಾರ ಆದಿತ್ತು 25 ವರ್ಷ ಟೋಟಲ್ ಎಂಕಲ್ನ ತಂಡಗ 41 ವರ್ಷ ತಂಡಗ 41 26 ವರ್ಷ ಸೊ ಇತ್ತೆ ಇರನ್ನೆಲ್ಲ ಮಾಸ್ಟರ್ನೆಲ್ಲ ಬಾಂಧವ್ಯ ಎಂಚ ಉಂಡು ಎಡ್ಡುಂಡು ಎಂಕಲ್ನ ಬಾಂಧವ್ಯ ಪಂಡ ಎನ್ನ ಮಾಷನ ಪಂಡತ್ ಕಾಪಿ ಕಾಡ್ರನಂದತ್ ಕಾಪಿ ಕಾಡ್ರನ ಫ್ಯಾಮಿಲಿ ಶರ್ಮಿಳ ಕಾಪಿ ಕಾಡು ಈ ಇಡೀ ಕುಟುಂಬದ ಲೆಕ್ಕ ಉಂಡು ಒರಿಯೊರಿಯೊಡನೆ ಒಂಜಿ ಒರಿಯಡ ಪ್ರೀತಿ ಹೆಚ್ಚೆ ಒರಿಯಡ ಪ್ರೀತಿ ಕಮ್ಮಿ ಪಣದು ಎನ್ನ ಕ್ಯಾಪ್ಟನ್ ಪ್ಯಾನರ್ ಇಜ್ಜಾರ್ಡ ಮಾತೆಲ್ಲ ಒಂಜೆ ಲೆಕ್ಕ ಮಾತೆರೆಲ್ಲ ಮೋಕೆ ಮಲ್ಪುನ ರೀತಿ ಅದನ್ನ ಮಾತೆರೆಗ್ಲ ದಾದಾಂಡ ತಪ್ಪಂಡ ನೆರ್ಪಿನ ಪಾತಿರ್ನ ರೀತಿ ಮಾತ ಒಂಜೆ ಐಟ ಬೇದಜ್ಜಿ ಮೋಕೆ ಮಲ್ಪುನ ಇಟ್ಲ ಬೇದಜ್ಜಿ ಅವು ಸರಿ ಆಯ್ಜಿನ ತಪ್ಪು ಒಂದು ಪನ್ಪಿನ ಇಟ್ಲ ಬೇದಜ್ಜಿ ಪ್ರಾಯದಕ್ಲ ಆವಡ ಜೋಕ್ಲ ಅವೇ ಮೋಕೆ ಉಂಟು ದಾಲ ಐಟ್ ದಾಲ ಪನ್ರಜ್ಜಿ ಮಸ್ತ್ ಕುಸಾಲಾಪುನ ಮೂಮೆಂಟ್ ಅವು ನಿಕ್ಲನ ಟೀಮ್ಡ್ ಈ ಜಂಗ್ಲು ಪ್ರತಿದಿನ ಎಲ್ಲ ಪುಂಡು ದಾದಾಂಡಲ ಕುಸಾಲ ಉಪ್ಪುಂಡು ದಾದಾಂಡಲ ಆಯ್ನ ವಿಷಯಲು ಅಂಚಪ್ಪುಂಡು ಇರ್ನ ತಂಡಡ್ ಇರೇನ ಒಂಜಿ ದೋಸ್ತಿ ಪಂಡ ಏರ್ ಎನ್ನ ತಂಡಡ್ ಎಂಕ ಮಾತಿರ್ಲ ಎನ್ನ ಜೋಕ್ಲು ಮಾತಿರ್ಲ ಜೋಕ್ಲೆ ಮಾತಿರ್ಲ ಎನ್ನ ಮೋಕೆ ಅಲ್ಪ ದೋಸ್ತಿ ಬಂದು ಅಂಚದಲ್ಲ ಎನ್ನ ಪಿದ ಹಿಡ್ದು ಮಾತ್ರ ದೋಸ್ತಿ ಊರಿ ರಡ್ಡು ಜನ ಅಲ್ಲ ರೋಜಿ ಲಕ್ಷ್ಮಣ್ ಕುಮಾರ್ ಮಲ್ಲೂರು ಎನ್ನ ಬದುಕದ ಎನ್ನ ದೋಸ್ತಿ ಕೊಂಚ ರಾಧಾಕೃಷ್ಣ ಇರಂದಿತ್ತೇನೆ ಎಂಕಲ್ ದುಂಬು ಚಕ್ರವ್ಯೂಹ ಬಂದು ಡ್ರಾಮಾ ಮಲ್ತದಿತ್ತು ಆಯ್ತಾ ಬರೆತಿನಾರ ಚಕ್ರವ್ಯೂಹ ಅವು ಡ್ರಾಮಾ 1981 ಹಿಸ್ಟ್ರಿ ರೆಕಾರ್ಡ್ ಕ್ರಿಯೇಟ್ ಮಲ್ತಿನ ಡ್ರಾಮಾ 25 ಶೋ ಮಲ್ತಿನ ಡ್ರಾಮಾ ವರ್ಷೋಡು ತಿಂಗಳು ಅವು ಉದಯವಾಣಿ ಮನೋಹರ್ ಪ್ರಸಾದ್ ಎಂಕಲ್ನ ಫೋಟೋ ಮಾತಾಪಾಡ್ದು ಇನ್ನಿಗ್ಲೆಂಡ ಪೇಪರ್ ಉಂಡು ಉದಯವಾಣಿ ಉಂಡು ಎಂಕ್ಲೆನ ಮಾತ ಪುದರ್ ಪಾಡ್ದು ಒಂದು 25 ಶೋ ಒಂದು 25 ಒಂದು 1981 ಡ್ರಾಮಾ ಸ್ಟಾರ್ಟ್ ಆಯ್ನಿ ಅಪಗ ರೆಕಾರ್ಡ್ ಹಿಸ್ಟ್ರಿ ಆರೆ ಪಾಡ್ದಿತ್ತೇರು ಉದಯವಾಣಿ ಎಂಡ ಒರಿಜಿನಲ್ ಪೇಪರ್ ಉಂಡು ಹಿಸ್ಟ್ರಿ ಕ್ರಿಯೇಟ್ ಮಾಡ್ತೀನಿ ಡ್ರಾಮಾ 25ನೇ ಶೋ ಒಂದು ಬಂದು ಅಪಗ ಲೆಕ್ಕ ಪಾಡ್ಲೆ ಅಪ್ಪ 25 ಶೋ ಆಪಿನ ಡ್ರಾಮಾನೇ ಹೆಚ್ಚು 81 ಎಂಕ್ಲೈತೆ 86 ಸ್ಟಾರ್ಟ್ ಆಯ್ನದ ತಂಡಾಂಡ ತಿಂಗಳು 25 ಅಪಗದ ವ್ಯತ್ಯಾಸ ತುಲ್ಯ ಡ್ರಾಮಾ ಈ ರೀಡಿಗ್ ಕುಡ್ಲಗ್ ಬನ್ನಗ ಇತ್ತಿನ ಕುಡ್ಲಗ್ಲ ಇತ್ತೆ ಇಪ್ಪುನ ಕುಡ್ಲಗ್ಲ ಏತ್ ವ್ಯತ್ಯಾಸ ಆತನ್ ಸರ್ ಅಪಗದ ಕುಡ್ಲ ದುಂಬು ತೂತಿನಕ್ಲು ಇತ್ತೆ ಬತ್ತೆಡ ಕುಡ್ಲದ ಚಿತ್ರಣನೇ ಬದಲಾತನ್ ಕಂಪ್ಲೀಟ್ ಇತ್ತೆ ಮಾತ ದುಂಬು ಇರೆಗೆ ಪಂಪ್ ಎಲ್ದಿದ ಅಲ್ಪ ಇತ್ತೆ ಸರ್ಕಲ್ ಅಲ್ಪ ಬರ್ಪತ್ತೆ ನಮ್ಮ ಒಲ್ಪ ತುಂಡಲ್ಲ ಕಂಡ ಪಚ್ಚೆ ಅವೇ ತೋಜು ನತ್ತ ಅಂದೆ ಇರೇಗಿರ್ನ ಬಿಲ್ಡಿಂಗ್ ಮತ್ತೆ ತೋಜು ಬಾರಿ ಕಮ್ಮಿ ತೋಡು ಅಲ್ಪ ತೋಡು ಪರಪ್ನ ನೀರು ಅಪಗದ ಮರಿಯಲ್ಲ ಬಂಡ ಕಟ ಮರಿಯಲ್ಲ ಇರೇಗ ಅಪಗ ಇತ್ತೆ ಓಲುಂಡಿ ನಿಜ ಆಗಸ್ಟ್ ಸರಿ ನೀರು ಆತಜಿ ಬರ್ಸದ ಈ ಸಲದ ಬರ್ಸಕ ಬಾರಿ ಕಮ್ಮಿ ಅಪಗ ಮತ್ತೆ ಇರ್ನ ಪಂಪ್ ಎಲ್ಲಿರ್ದ ಕಂಕನಾಡಿದ ಹೈವೇ ಇತ್ತ ರೋಡ್ ಉಂಡತೆ ಅವು ಆದಿಜ್ಜಂಡ ಅಪಗ ಈಮೆ ಪರ್ವತ ರೋಡ್ ಉಂಡದೆ ಅವು ರೋಡ್ ಮಾತ್ರ 1966 ಐದು ಬೊಕ್ಕಾಯಿನಿ ಒಂದು ರೋಡ್ ಒಲ್ಪದುಂಡಲ್ಲ ಪಚ್ಚೆ ಕಂಡ ಗಿಂಡ ಮತ್ತೆ ಎನ್ನ ಅಪ್ಪೆ ಮತ್ತೆ ಕಂಡೋಗ ನೇಜಿ ನಟಿಯರೆ ಮತ್ತೆ ಪೋಂತೇರೆ ಪ್ರತಿದಿನ ಮರಿಯಲ್ಲದ ಟೈಮ್ ಕಂಡಡ್ ನರ್ತೆ ಬೊಕ್ಕ ಗುಳ್ಳ ಎಲ್ಯ ಗುಳ್ಳ ಬಂದು ನರ್ತೆದ ಎಲ್ಯ ನರ್ತೆ ತೂತಾರ ಬೊಕ್ಕ ಗುಳ್ಳ ಬಂದು ನರ್ತೆದ ಕಿನ್ನಿ ಆಯ್ತಾ ಎಲ್ಯ ಅವು ಮಾತ್ರ ಪ್ರತಿದಿನ
ನರ್ತೆ ಓಲುಂಡು ಇರೇಗ ನರ್ತೆ ತಿಕ್ಕಂಡಲ್ಲ ಐತ ರೇಟ್ ತುಪ್ಪು ಗೊತ್ತುಜ್ಜಿ ಅವಳ ನಾಡೊಂದು ಪೋಯರೆ ಓಲೆಗ ಉಪ್ಪುಂಡು ಓಲಂಡಲ್ಲ ಅಂದ ಅಂದೆ ಅಂಡ್ ಅಪ್ಪಗ ಆ ನಮ್ಮನೆ ಇತ್ತು ಕಂಡ ಬೈಲು ಅವು ಒಂದು ಮಾತ ಇಡೀ ಬಿಲ್ಡಿಂಗ್ ಮಾತ ಭಾರಿ ಕಮ್ಮಿ ಇತ್ತು ಅಪ್ಪಗ ಇರ್ನ ಈ ಗುಡ್ಡೆ ಮತ್ತೆ ಗರ್ಭನ JCB ಅವನ್ ಮಾತ ಇಜ್ಜಂಡ್ ಭಾರಿ ಕಮ್ಮಿ 19 ಕೈಟೇ ಇತ್ತೀನಿ 1968 69 70 ಮಾತ ಐದು ಬೊಕ್ಕ ಒಂಜಿ ಬರ್ತನೆ ಗುಡ್ಡೆ ಗರ್ಪು ನಾವು ಅಂಚೈನ ಇರ್ದವ್ರ ಈತ ಗುಡ್ಡೆ ಗರ್ತದ ಗುಡ್ಡೆ ಲೆವೆಲ್ ಮಲ್ಪರ ಈಸಿ ಆಂಡ್ ಅಪ್ಪಗ ಅವಂದಿಜ್ಜ ಅಂಚದ ಬಿಲ್ಡಿಂಗ್ ಮಾತ ಆತಜ್ಜಿ ಇರ್ನ ಏಜೆ ಶೆಟ್ನ ಏಜೆ ಅಲ್ಪ ಅವು ಮಾತ ಇಡೀ ಗುಡ್ಡೆ ಇತ್ತೀನಿ ಇತ್ತ ಏತು JCB ತಿನ್ನಿಟ್ಟು ಮಾತ ಉಂದಾಂಡ್ ಆತ ಉಂದ ಆತನು ಇತ್ತ ಮಾತ ಬಿಲ್ಡಿಂಗ್ ನಮ್ಮ ಕುಡ್ಲಾಡು ಓಕೆ ಸರ್ ಇತ್ತೆ ಒಂಜಿ ಕಲಾವಿದ್ದಾಗ ಟೈಮ್ ಏತು ಮುಖ್ಯ ಆಪುಂಡು ಪಂಡಿತೆ ಆಯೆ ಹಾರ್ಡ್ ವರ್ಕ್ ಮನ್ಪೆ ಪೂರಲ್ಲ ಅಂದು ಬಟ್ ಆಯ್ನ ಒಂಜಿ ಟೈಮ್ ಸರಿ ಇಜ್ಜಿಂಡ ದಾದ ಮಂತನೆಲ್ಲ ಅವು ವೇಸ್ಟ್ ಅಂದು ಪನ್ಪೇರು ಗೊತ್ತಾಂಡಿ ಸೊ ಇತ್ತೆ ಒಂಜಿ ಕಲಾವಿದಾಗ ಟೈಮ್ ಏತ್ ಮುಖ್ಯ ಆಪುಂಡು ಆ ಟೈಮ್ನು ಆಯಾಗಾಯೇನೆ ಆ ಪೊರ್ತುನ್ ಕಣಯರಿಗೆ ತೀರುಂಡು ಅತ್ತ ಅವು ಒಂಜಿ ದೇವೇರ್ನ ಕೃಪೆನ ದಾದ ಇರ್ಪಂಡು ಕಲಾವಿದೇ ಬಣದತ್ತು ಪ್ರತಿ ಊರಿಯಾಗಲ ಟೈಮ್ ಬೆಲೆ ಒಂಜನೆ ರಡ್ಡನೆ ಕಾಸದ ಬೆಲೆ ಅವು ಪ್ರತಿ ಒರಿಯಾಗ್ಲ ಗೊತ್ತಾವಡು ಕಲಾವಿದೇ ಪಣದೆ ಅರ್ಥ ಟೈಮ್ಗೆ ಬಿಲೆ ಕೊರ್ಜಿಡ ಮನುಷ್ಯನೇ ಆಪಜಿ ಹೊರವರ ಹೆಚ್ಚು ಕಮ್ಮಿ ಆಪುಣು ಒಂಜಿ ಚೂರು ಏರುತ್ತೆ ಆಪುಣು ಅಂಡ ಟೈಮ್ಗೆ ಬಿಲೆ ಕೊರಡು ಬೊಕ ಕಾಸದ ಪಣ್ಣ ಕಾಸದ ವಹಿವಾಟದ ಪಂಡೇನಿ ಕೊರ್ಪಿನ ದೆತ್ತೋನು ನಾ ಯಾನ್ ಇರಿಗೆ ಒಂದು 10 ರೂಪಾಯಿ ಕೊಂಡ ಇರಿ ಎಲ್ಲ ಕೊರ್ಪ ಪಂಡಾರ ಆ ಟೈಮ್ ಕೊರಡು ಎಲ್ಲೇ ಪೋದು ಎಲ್ಲಂಜಿ ಪೋದು ಎಲ್ಲಂಜಿ ಆಯರ ಬಲ್ಲಿ ಓಕೆ ಪ್ರತಿ ಊರಿಯಾಗಲ ಟೈಮ್ಗೆ ಬೆಲೆ ಕೊಡ ಮಾತ್ರ ಮನುಷ್ಯ ಇತ್ತೆ ಒಂಜಿ ಹೆಲ್ದಿ ಆ್ಯಂಡ್ ಎನರ್ಜೆಟಿಕ್ ಪರ್ಸನ್ ಇರ್ತು ಎರೆಗೆ ಇರ್ನ ಒಂಜಿ ಡೈಲಿ ರುಟೀನ್ ಪೂರ ಎಂಚ ಒಪ್ಪುಂಡು ಪಂಡ ಇರೋದು ವ್ಯಾಯಾಮ ಯೋಗ ಮಂತದು ದಾಲ ಅಂಚಿತ್ನ ದಾಲ ಉಂಡ ಎನ್ನ ವ್ಯಾಯಾಮ ಯೋಗ ಊಲಜ್ಜಿ ಮಗ ಕಾಲಿ ಎಂಕ್ಲೆಗೆ ಡ್ರಾಮಾ ಅಂಡ್ ಅಲ್ಪನೆ ಮೇಯ್ ಪೊಡಿ ಆಪುಣು ಅಂತೆ ಬೇಗರ್ ಜಪ್ಪುಂಡು ಪತ್ತುಂಡು ಒಣಸದ ಟೈಮ್ ಗೊತ್ತುಜಿ ಒಣಸದ ಪೊರ್ತು ಏಪ ಇಂಚಿನ ಅಂದ್ರೆ ಡ್ರಾಮಾ ಇತ್ತಿನ ಅಪ್ಪಗ ಗೊತ್ತು ಪೂಜಿ ಎಂಕ್ಲಿಗೆ ಹೆಚ್ಚದ ತಿಂಗಳು ಒಂಜಿ 10 25 ಡ್ರಾಮಾನೇ ಡ್ರಾಮಾ ಪ್ರತಿದಿನ ಅಲ್ಲ ಆ ಟೈಮಿಗೆ ಒಣಸ ಮಲ್ಪರೆ ಅಪ್ಪ ಎಂಕ್ಲಿ 1 ಗಂಟೆ 2 ಗಂಟೆ ರಾತ್ರಿಗೆ ಆಯರ್ಲೆ ಅವು ಅಂಡ ಕಲಾವಿದರಿಗೆ ದೇವರನ್ನ ಒಂಜಿ ಅವು ಆಶೀರ್ವಾದ ದಾಯ ಪಂಡ ವಾ ಟೈಮ್ ಒಣಸು ಇತ್ತೆ ಮತ್ತೆ ಕೆಲವರಿಗೆ 7 ಗಂಟೆದ ಉಲಾಯ್ ಒಣಸ ಅವ್ಡಿಗೆ ಬೊಕ್ಕ ಒಣಸ್ ಮಲ್ಪರೆ ಜಿ ಹೆಲ್ತ್ ಮತ್ತೆ ಹೆಚ್ಚು ಕಮ್ಮಿ ಆಗೋದು ಅಂಚ ಮತ ಉಂಡು ಕೆಲವರು 7 ಗಂಟೆನ ಒಣಸ್ ಮಲ್ತದ ಅವಡು ಈ ಯೋಗ ಮತ ಮಲ್ಪನಕ್ಕು ಮತ ಅಕ್ಲು ಮತ್ತೆ ಅವಿನ ಪಾಲನೆ ಮಲ್ತೊಂದಿರ್ಲೇರು ಎಂಕ್ಲೆಗೆ ಐನ್ ಮತ್ತೆ ಊಲ ಪಾಲನೆ ಅಲ್ಪರೆ ಸ್ವಲ್ಪ ತಿಕ್ಕೊಂಡು ಆ ಟೈಮ್ ತಿಕ್ಕೊಂಡು ಅವು ತಿನ್ನೋಡು ಆ ಟೈಮ್ ಅಂಚೆ ಎಂಕ್ಲು ಟೈಮ್ ತತ್ತದ ಎಂಕ್ಲು ಒಣಸ ತಿಂಡಿ ಮಲ್ತಿಂದಲ್ಲ ಆರೋಗ್ಯ ದೇವೇರು ಎಂಕ್ಲೆಗೆ ಕೊರ್ಪೆರತೆ ಆರೋಗ್ಯ ದೀಪಿರತ್ತೆ ಅವು ಎಂಕ್ಲೆಗೆ ಅವು ಅಪ್ಪೆ ಶಾರದ ಅಪ್ಪನ ಆಶೀರ್ವಾದ ವಾಪುರ್ತಗೂ ತಿನ್ನಲ್ಲ ವಾವೆಂಚಿ ಟೈಮ್ಗೆ ಒನ್ನಸ್ ಮಲ್ಪೇನೆ ಸಾಧ್ಯನೇ ಐತಿ ಎಂಕ್ಲೆಗೆ ಡ್ರಾಮದ ಇಂದೇಟು ಬಯ್ಯಾನಗ ಅಂದು ಖಂಡಿತ ನಮ್ಮ ಬಯ್ಯಾನಗ ಪಿದಾಡುವ ಐದು ಬೊಕ್ಕ ಅಲ್ಪ ಪೋದು ಎತ್ತನಾಗ ದಂಡಲ್ ಒಂಜಿ ತಿಂಡಿ ಗಿಂಡಿದೆಲ್ಲ ಕೊರಿ 2 ಆಂಡ 5 ಬೊಕ್ಕ ಒಣಸ್ ಮಲ್ಪೇರೆ ನಡುಟು ಪುರ್ಸೊತ್ತು ಪೂಜಿ ಕನಸ ಅಂದ್ ಒಂಜಿ ವೇಳೆ 10 ಡ್ರಾಮಾ ಆಯ್ ಬೊಕ್ಕ ಒಣಸ ಬಂಡ 1 ಗಂಟೆ 2 ಗಂಟೆ ಅವು ಅನಿವಾರ್ಯ ಅವು ದಾಲ ಮಲ್ಪೇರೆ ಆಪುಜೆ ಇರೆಗಿತ್ತೆ ಇಲ್ಲಡ್ಲ ಪನ್ಪುಜರ ಯಾವು ನಾಟಕ ಪೂರ ಚೂರು ರೆಸ್ಟ್ ಮನ್ಪ್ಲೆ ಲೈಫ್ ಇಡೆ ದಾಲ ಪನ್ಪುಜರ ಇಲ್ಲ ಎನ್ನ ಪುಲ್ಲಿ ವರ್ತಿ ಎನ್ನ ಮಲ್ಲ ಮಗಳ ಕೃಪಾಲಿಂದ ಕೆನಡಾಡುಲ್ಲ 2 ವರ್ಷ ಬಯೋಲಜಿ ಇದ್ದಿತ್ತು ಅಂದಾಗ 2 ವರ್ಷದ ಕೋರ್ಸ್ಗೂ ಪೋದಿತ್ತಾನ 3 ವರ್ಷದ ದುಂಬು ದಾಯ ಪನ್ಪೆ ಪಂಡ ಆಲು ಏಪಲ ಪನ್ಪಲ್ ಯಾವಜ್ಜ ಕುಲ್ಲೆ ಯಾನುರ್ಲೆತ್ತ ಕುಲ್ಲುಂಡ ಕುಲ್ಲದು ಪೋಣು ಮಗ ಏಜಿಡ್ ಎಂಕುಲು ಬೊಕ್ಕ ಈತ ಪೊರ್ಲದ ಒಂಜಿ ಅವಕಾಶ ಎನ್ನ ಏಜಿಡ್ ಏರೆಗ್ಲ ಆತೊಂಜಿ ತಿಕ್ಕುನ ಯಾನ ನಂಬೋಚಿ ಆತ ಪೊರ್ಲದ ಅವಕಾಶ ಎಂಕ್ ಚಾಪರ್ಕ ತಂಡಡ ಕಾಪಿ ಕಾಟ್ರಿ ಶಮ್ಮೇಳಟ ಕಾಪಿ ಕಾಡ ಎಂಕ್ಲೆ ಕೊರ್ತೇರು ಪಣ್ಣಾಗ ಅವು ಒಂಜಿ ದೇವರನೇ ಒಂಜಿ ಎಂಕ್ ಗಿಫ್ಟ್ ಗಾಡ್ ಗಿಫ್ಟ್ ಪನ್ಪೇರದೆ ಐಗೀರು ಕನ್ವಿನ್ಸ್ ಮಾಡ್ಬೋಡ ಎನ್ನ ಪುಲ್ಲಿನ ಕನ್ವಿನ್ಸ್ ಮಾಡ್ಬೋಡು ಮೊಕ್ಲೇನಿರದಿಲ್ಲ ಬೋಡದಿ ಜೋಕ್ಲೇನಿರುತ್ತಂತ ಅಲ್ಲೇನು ಕನ್ವಿನ್ಸ್ ಮಾಡ್ಬೋಡು ವರ್ತೀನಿ ಜೋಕಲ್ಲ ಬಂದ್ಪೇರೆ ಎನ್ನ 2 ಜೋಕಲ್ಲ ಬಂದ್ಪೇರು ಪೊಣ್ಣು ಜೋಕಲ್ಲ ಯಾವ ಡ್ಯಾಡಿ ಯಾವ ಆಲಿನ ಏಪಲ ಒತ್ತಡ ಎನ್ನ ಪುಲ್ಲಿನ ಬೊಕ್ಕ ಇತ್ತಲೆಗೆ ಆತಂದು
ಅಂದ ಅಜ್ಜನನ ಕುಲ್ಲಿಯರಡ ಕುಲ್ಲುದು ಪೋಪುಣ ಪಡ್ಚಿ ಆಕ್ಟಿವ್ ಆಕ್ಟಿವ್ ಅದು ಇತ್ತಾಲೆಗೆ ಮನವರಿಕೆ ಆವು ಆವು ಅಜ್ಜ ಆವು ಓಕೆ ಇರ್ನ ಜೀವನಡು ಇರ್ನ ಕೈಪತ್ತಿನರ್ನ ಮಂಡಿನ ಬೊಡೆದಿನ ಒಂಜಿ ಸಪೋರ್ಟ್ ಏತಿರೆ ಉಂಡು ಏತ್ ಇಂಪಾರ್ಟೆಂಟ್ ಆಂಡ್ ಲೈಫ್ ಸುಶೀಲಾ ಬಂಡ ಬೊಡೆದಿ ಎಂಕಲು ಎನ್ನ ಕೈಪತ್ತದಾಲ 53 ವರ್ಷ 53 ವರ್ಷ ಹೆಜ್ಜೆಗೆ ಹೆಜ್ಜೆ ದೀದು ಎನ್ನ ಹೆಜ್ಜೆಗೆ ಯಾನಲ್ನ ಹೆಜ್ಜೆಗೆ ಹೆಜ್ಜೆ ದೀದು ಇನ್ನು ಮುಟ್ಟ 53 ವರ್ಷ ಎಂಕಲು ಈರ್ ನಂಬಾಯರ್ ಮಗ ಈನಿಗ್ಲ ಅವೇ ಪ್ರೀತಿ ಇಡಲ್ಲ ಅವೇ ಪ್ರೀತಿ ವಾ ಒಂಜಿ ಕಲಾಟೆ ಕುಟ್ಟು ಒಂಜಿ ಬಕ್ಕು ಒಂಜಿ ಅಂಚೆ ಉಪ್ಪುಂಡು ಮುನಿಸು ಒಂಚೂರು ಅವು ಬೋಡು ಅವು ಇಜ್ಜಿ ಬಂದಂಡ ಬದುಕು ಒಂದಿಜ್ಜಿ ಪ್ರತಿ ಒಂಜಿ ಹಾಲು ಪಣ್ಣಂಡ ಯಾನ್ ಪಣ್ಣಂಡ ಹಾಲು ಕೇನು ಅಲ್ಲಿ ಅಂಚೆತ್ತನ್ ಬಂದಂಡ ಮಾತ್ರ ಲಡೆ ಆಪುಜಿ ಬುಡೈದಿ ಪಣ್ಣೆಕ ಹಾಡು ಮಾರೇದ ಯಾನ್ ಪಣ್ಣೆಕ ಹಾಲು ಅಂಚೆ ಮಾಡ್ಕೊಂಡ ಹಾಲು ಇತ್ತಿನೆಟ್ಟು ಎಂಕ್ ಈತು ಸಾಧನೆ ಮಾಡ್ತಾರೆ ಸಾಧನೆ ಅಂದತ್ತು ಈತು ದುಂಬು ಬರ್ರೆಗಾಂಡು ಒಂಜಿ ವೇಳೆ ಹಾಲು ಒಂಚೂರು ಒಂದು ಪಂಡ ಯಾನ್ ಗಲ್ಫ್ಗೆ ಪೋದು ಯಾನ್ ಹಾಲು ಭಾರಿ ಜಾಗ್ರತೆ ಅದಲ್ಲ ಭಾರಿ ಯಾನ್ ಗಲ್ಫುಡ್ ಯಾನ್ ಕಂಡನೆ ಗಲ್ಫುಡ್ ಉಲ್ಲೇ ಬಂದಂಡಲ್ಲ ಜೋಕ್ಲೆಗೆ ಇಂಚ ಖರ್ಚಿ ಅವನ್ ಮಾತ ಮಲ್ತದ ಹೆಚ್ಚಂಡು ಇಜ್ಜಿ ಒಂಜಿ ಆ್ಯಪಲ್ನ ಕನತದ ಮೂಜಿ ಜನ ತುಂಡು ಮಲ್ತ ತಿನ್ನೋತೀರಿ ಎನ್ನ ಬೊಡೆದಿಯನ್ನ ರಡ್ಡು ಪೊಣ್ಣು ಜೋಕುಲು ಮುಜೆ ಜನ ತಿನ್ನು ಒಂಜಿ ಇಲ್ಲಾಡು ಆಂಡಲ್ಲ ಆತ ಜಾಗ್ರತೆ ಮಲ್ತಲ್ಲ ಆ ಜಾಗ್ರತೆ ಮಲ್ತಿನೆಟ್ಟು ಎನ್ನ ಬೊಡೆದಿ ಜೋಕುಲು ಐಕ್ ಮಾತು ಇಜ್ಜಿಡ ಜೋಕುಲು ಇತ್ತದ ಜೋಕುಲು ಓಲು ಹಠ ಮಲ್ಪುಜಾರು ಹೆಂಗೆ ಅವು ಬೋಡು ಒಂದು ಬೋಡು ಅವತಾರ ಪಲ್ಲೆ ಒಂದು ಅಪ್ಪ ಎನ್ನ ಜೋಕುಲು ಅಂಚೆ ಇಜ್ಜೆ ಐಕು ತಕ್ಕ ಹೊಂದಾಣಿಕೆ ಈತದೆ 74 ಏತಾಣ ಮಗ 74 ಮದ್ಮೆ ಆತ ನಿಂಗೆ 26ನೇ ವರ್ಷ ಏತಾಣ ಪಲ್ಲೆ 53 ವರ್ಷ ಸರಿ ಅದೇ 52 74 ಏತಾಂಡು 74 26 ವರ್ಷ 52 ವರ್ಷ ಕರೆಕ್ಟ್ 52 ವರ್ಷದ ಒಂಜಿ ಬದುಕು ಇತ್ತದ ಜೋಕುಲು ಇತ್ತ ಮದುವೆ 2 ತಿಂಗಳು 3 ತಿಂಗಳು ಅನ್ನಗ ಕೆಲವು ಡೈವರ್ಸ್ ಆಪಿನಂಡು ಅಂದ್ ಯಾನ ಪನುಡೊಂದಿತ್ತು ಆ್ಯಕ್ಚುಲಿ ಒಂಜಿ ಸುಖ ಸಂಸಾರ ಹ್ಯಾಪಿ ಫ್ಯಾಮಿಲಿ ಇತ್ತದ ಪುನ ಮಸ್ತ್ ಮದ್ಮೆದು 2 ವರ್ಷ ನನಗೆ ಡಿವೋರ್ಸ್ ಆಪ್ನು ಮದ್ಮೆದು 2 ವರ್ಷ ಬಿಡ್ಲಿ ಒಂಜಿ ತಿಂಗಳಿಗೆ ಡಿವೋರ್ಸ್ಗೆ ಬೈದಿನಲ್ಲ ಅಂಚಿತ್ನಲ್ಲ ಸಂದರ್ಭ ನಮ್ಮ ಉಲ್ಲ ಒಂಜಿ ಹ್ಯಾಪಿ ಪಂಡ ಮದಿಮೆ ಆದ್ ಅವು ಲವ್ ಮ್ಯಾರೇಜ್ ಆದಿಪ್ಪಡು ಅರೇಂಜ್ ಮ್ಯಾರೇಜ್ ಆದಿಪ್ಪಡು ಒಂಜಿ ಸುಖ ಸಂಸಾರ ನಡಪ ಒಂದು ಪೋಡಂಡ ಮನುಷ್ಯಗ್ ಮುಖ್ಯವಾದ ಪೊಣ್ಣಗಾವಡ ಆಣಗಾವಡ ದಾದ ಮುಖ್ಯ ಆಪುನೊಂದು ಜೀವನ ತಾಳ್ಮೆ ಬೋಡು ಸುರುಟು ಪ್ರತಿ ಒರಿಯಾಗಿಲ್ಲ ತಾಳ್ಮೆ ಬೋಡು ಒರಿಯನ್ ಅರ್ಥ ಮತ್ತೊಂದು ನಂಚಿನ ಶಕ್ತಿ ಬೋಡು ಕೆಲವರು ತಾಳ್ಮೆ ಕಳೆವನ್ವೇರು ತಾಳ್ಮೆ ಕಳೆವನ್ರೆ ಬಲ್ಲಿ ತಾಳ್ಮೆ ಇಡ್ಬೋಡು ಇರುವೆಲ್ಲ ಹೊಂದಾಣಿಕೆ ಇಡು ಬೋಡು ಈರು ಬೊಡೆದಿ ಪಾತಿರ್ನಕ್ಕೆ ಕಂಡನಿಲ್ಲಕ್ಕೆ ನೋಡು ಕಂಡನಿ ಪಾತಿರ್ನ ಬೊಡೆದಿಲ್ಲಕ್ಕೆ ನೋಡು ಬೊಡೆದಿ ಕಂಡನೆಯನ್ನು ಅರ್ಥ ಮಲ್ತೊಂಡು ನೋಡು ಕಂಡನೆಡ ಕಾಸು ಉಂಡ ಇಜ್ಜ ದಾದಂಡಲಕ್ಕೆ ದೆತ್ತೊಂಡ ಕೇನ್ನಂಡ ಇಜ್ಜಿ ಬಂದಂಡ ಹಠ ಮಲ್ತಂಡ ಪೋಣು ಹಠ ಮಲ್ತಿ ಬಿಟ್ಟಿಗೆ ಅಲ್ಪ ಒಂದು ಬರ್ತದೆ ಅವೇ ಹೊಂದಾಣಿಕೆ ಇಜ್ಜ ಅಂತೆ ಬದುಕಿರಂದು ಸಾಧ್ಯ ಅಜ್ಜಿ ಕಂಡನಿ ಬೊಡೆದಿ ಹೊಂದಾಣಿಕೆ ತಾಳ್ಮೆ ಬೋಡು ತಾಳ್ಮೆ ಇತ್ತದಕ್ಳಿಗೆ ತಾಳ್ಮೆ ಭಾರಿ ಕಮ್ಮಿ ತುಳು ಇತ್ತೆ ಒಂಜಿ ಚೂರು ಹೆಚ್ಚು ಕಮ್ಮಿ ಅನ್ಪಂಡ ಜೋಕ್ಲೇನು ಪನ್ಪಿನಿಮ್ಮ ಜೋಕುಲು ಇತ್ತ ಕಲ್ಪನಾ ಜೋಕುಲು ಅಪ್ಪೆ ಅಮ್ಮೆ ಮೊಬೈಲ್ ದೆತ್ತೊಂಡು ಬಂದಾಂಡ ಜೋಕುಲು ಉಲ್ಲಾಯ್ ಪೋದು ಕೋಣೆ ಪಾಡ್ದು ಬಾಕಿಲು ಪಾಡ್ದು ಅಪ್ಪಗ ಓಡೆ ಮುಟ್ಟ ಉಂಡು ಅವೇ ಪನ್ಪಿನಿ ತಾಳ್ಮೆ ಇಜ್ಜಿ ಜೋಕ್ಲೆಗೆ ಒಂಜಿ ಚೂರು ಅಪ್ಪೆ ಮೇ ಎಡ್ಡೆಗೆ ಅರ್ಥ ಇಜ್ಜಿ ಅರ್ಥ ಮಲ್ಪುಜೇರು ತಾಳ್ಮೆ ಇಜ್ಜಿ ಅವು ಬೋಡತ್ತೆ ಮುಖ್ಯ ಇತ್ತದ ಜೋಕ್ಲ ಪೋಡಿಗೆ ಹಾಪಿನ ಅವಿ ಜೋಕ್ಲಿಗೆ ನೆರ್ರಲ್ಲ ಅಪ್ಪೆ ಅಮ್ಮಗೆ ಪೋಡಿಗೆ ಹಾಪಿನ ಅವೇ ಜೋಕ್ಲನ ದಾದಂಡಲ್ಲ ಮಲ್ತೊಂಡ್ರೆ ಆ ಮೋಕೆಗೆ ಜೋಕುಲು ಅಪ್ಪೆ ಮೇ ಕೊರ್ಪೆ ಅವೇನು ಜೋಕುಲು ಅವೇ ರೀತಿಡೇ ಯೂಸ್ ಮಲ್ತೊಂದಿತ್ತೇಡ ಮಲ್ಲಜ್ಜಿ ಅಕ್ಲ ಮೂಗುದ ನೇರಾಗ ಡಿಸಿಷನ್ ತೆತ್ತೊಂಡ ವೇಸ್ ಅವೇ ಪನ್ಪೆ ಸರಿ ಯಾನೊಂಜಲ್ಲಿ ಸೆಗ್ಮೆಂಟ್ ಲೆಕ್ಕ ಇರಗ ಯಾನೊಂಜೊಂಜಿ ಆರ್ಟಿಸ್ಟ್ ನಕ್ನ ಪುದರ್ ಪನ್ಪೆ ಇರು ಒಂಜಿ ವಾಕ್ಯಡ ಅಕ್ಲನ ಬಗ್ಗೆ ಪನ್ನೋಡು ಒಂಜೇ ವಾಕ್ಯಡು ಓಕೆ ಸುರುಕಾದ್ ಕಾಪಿಕಾಡ್ ಮಾಸ್ಟರ್ ಸಕಲ ಕಲಾವಲ್ಲಭ ಓಕೆ ನವೀನ್ ಡಿ ಪಡಿಲ್ ಕುಶಲ್ ದರಸೆ ಓಕೆ ಅರವಿಂದ್ ಬೋಳಾರ್ ಮಾತ ಎಂಚಿನ ಏನು ಪನ್ಪೇರೆ
ಸರ್ವಲ ವಾ ಕ್ಯಾರೆಕ್ಟರ್ಲ ಸೂಟಾಪುನ. ಸೂಟಾಪುನಂಚಿನ ಆ ಬಾಡಿ, ಆ ಜೀವ, ಆ ಮೋನೆ, ಆ ಕೂಲಿ ಕೂಲಿ ಹೈಲೈಟ್. ಅದ್ರ ಇಂಟ್ರೊಡಕ್ಷನ್ ಫಸ್ಟ್ ಕೂಲಿಯೇ ಬರ್ಬಿಡಿ. ಕೂಲಿ ಭೋಜರಾಜ್ ವಾಮಂಜೂರು ನವರಸರಾಜೆ. ನವರಸರಾಜೆ. ಓಕೆ. ಸೊ ಇತ್ತೆ ಚೂರು ಜೂನಿಯರ್ಗೆ ಬರ್ಪೆ ನಮ್ಮ ಮೇರ್ ಏರು ಅರ್ಜುನ್ ಕಾಪಿಕಾಡ್. ಅರ್ಜುನ್ ಕಾಪಿಕಾಡ್ ಎನರ್ಜೆಟಿಕ್ ಪರ್ಸನ್. ಓಕೆ. ಸೊ ಅನೂಪ್ ಸಾಗರ್ ಭಾರಿ ಶಾಂತ. ಕನ್ನಡದಕ್ಲ ಮನ್ಪೆ ಗೋಲ್ಡನ್ ಸ್ಟಾರ್ ಗಣೇಶ್ ಎಂಕ್ ಅರ್ನ ವಿಷಯ ಪನ್ನಡ ಎಂಕ್ ಓರ ತಿಕ್ಕದೇರಿ ಎಂಕಲ್ನ ಟಾಸ್ ಫಿಲ್ಮ್ ದಾಪಗ ಒಂದೇಟು ಪಿಕ್ಚರ್ಡ್ ತಿಕ್ಕದಿತ್ತೇರಿ. ಭಾರಿ ಡೌನ್ ಟು ಅರ್ತ್. ಪ್ರತಿ ಒರೆಡೆಲ್ಲ ಮೋಕೆಡ್ ಪಾತೆರ್ನ ಮುಟ್ಟದು ಪಾತೆರ್ನ ಭಾರಿ ಪರ್ಲು ಪಾತೆರಿ ಎನ್ನ ಆಯ್ತಾ ಒಂದು ತೂತೇರಿ ಕ್ಲಿಪ್ಪಿಂಗ್ ತೂತೇರಿ. ಭಾಳ ಚೆನ್ನಾಗಿ ಮಾಡಿದ್ದೀರಿ ಸರ್ ನೀವು. ಭಾರಿ ಖುಷಿ ಆಗ ಶೋಕ್ ಪಾತೆರಿ ಹೆಡ್ಡೆ ಪಾತೆರಿ ವೈಫ್ ಅವು ಪಂಡ್ರೆನ ಇಚ್ಚು ಮಗ 6 ಪಾತೆರ ಕುಲ್ಲಿ 2 ಈರಣ್ಣಲ್ಲ ಬಾಯಿ ಮುಚ್ಚೋಡು 6 ಮುಚ್ಚು ಆತ ಪ್ರೀತಿ ಆ ಪಾತಿರ್ನ ರೀತಿ ಪ್ರತಿಯೊಬ್ಬರು ಇರ್ನ ಕೈತಲ್ ಬತ್ತು ಪಾತಿರ್ವೇರು ಈರನ್ನಡೆ ಪೋಡೊಂದು ಜಿ ಗೊತ್ತಣ್ಣ ಈರು ಅರಡ ವರ ಐದು ಪಾತಿರ್ ಇರ್ತಾರೆ ಐದು ಬೊಕ್ಕ ಈರು ಅಲ್ಲ ದೂರೋಡಿ ಇತ್ತಾಡಲ್ಲ ಬತ್ತು ಪಾತಿರ್ವೇರು ಅಂಚಿನ ಜೋಕಲು ಏರ್ ತಿಕ್ಕು ಅಹಂ ಉಪ್ಪುಣು ಕೆಲವರೇ ಆಟಿಟ್ಯೂಡ್ ಉಪ್ಪುಣು ಅವು ದಾಲ ಜಾತ ಪೊರ್ಲು ಪಾತಿರ್ ಸೆಟ್ಟೆಡ್ ಪೂರ ಎಂಚ ಒಂದಿತ್ತು ನಿಕ್ಲೆಗೆ ಪಿಕ್ಚರ್ ಆರು ದಾಲ ಆರು ಕೆಲವು ಸಜೆಷನ್ ಕೊರುವಂತೇರಿ ಡೈರೆಕ್ಟೆಡ್ ಕೊರುವಂತೇರಿ ಇಂಚ ಅರೆ ಗೊತ್ತುಂಡತೆ ಫಿಲ್ಮ್ ಬಗ್ಗೆ ಆರ್ ಇವತ್ತು ಫಿಲ್ಮ್ ಗಣೇಶ್ ನ ಮಲ್ಕದೇರ ಸೆಟ್ಟೆಡ್ ಬಾರಿ ಸೈಲೆಂಟ್ ಮಾತೇರ್ನೊಟ್ಟಿಗೆಲ್ಲ ಪಂದ್ರನೆ ಜಾರು ಒಂಜಿ ಇಲ್ಲದಕ್ಕ ಲೆಕ್ಕನೆ ನಮ್ಮನ್ನ ಇಲ್ಲದಕ್ಕ ಲೆಕ್ಕ ಹಾಪುಣ. ಕನ್ನಡದೆಟ್ ಸುದೀಪ್ ಸರ್ ಲೆಜೆಂಡ್ ಯಾರ ಸಿನಿಮಾ ಪೂರ ಕನ್ನಡ ಸಿನಿಮಾ ತೂಪೆ ಬಂಡ ಟಾಕೀಸ್ ಇಡು ತೂಪು ಜಾನ ಇಲ್ಲ ಪೋಯರೆಗ ಆತ ತಿಕ್ಕುಜಿ ಇಲ್ಲ ಟಿವಿ ತೂಪೆ ಇರೆಗ್ ಕನ್ನಡ ಸಿನಿಮಾಡ್ ಮಸ್ತ್ ಇಷ್ಟದ ಸಿನಿಮಾ ಬೋವು. ಕನ್ನಡ ಸಿನಿಮಾಡ್ ಎಂಕ್ ಸನಾದ್ಯಪ್ಪಣ್ಣ ಯಾನ್ ರಾಜ್ಕುಮಾರ ಭಕ್ತ. ಓಕೆ. ಭಕ್ತ ಪ್ರಹ್ಲಾದ ಬೊಕ್ಕ ಬಂಗಾರದ ಮನುಷ್ಯ ಫಿಲ್ಮದ ನೂದನೆ ಶೋಕ್ ಜ್ಯೋತಿ ಟಾಕೀಸ್ ಬತ್ತಿತ್ತೀರ ಅಪಗ 75 ಅಪ್ಪ ಮಲ್ಲ ಮಗಳು ಎಲ್ಲಿ ಎತ್ತಲ್ಲ ಪುನೀತ್ ರಾಜ್ಕುಮಾರ್ಗಳ ಎನ್ನ ಮಲ್ಲ ಮಗಳಿಗೆ 15 ದಿನ ಗ್ಯಾಪ್ 15 ದಿನ ಎನ್ನ ಮಲ್ಲ ಮಗಳು 27ಕ್ಕೆ ಪುನೀತ್ 13 ತಾರೀಕು ಅದನ್ನ 13 ಸೊ ಮಾರ್ಚ್ದ ಇತ್ತೆ ನಮ್ಮ ಕಾರ್ಯಕ್ರಮದ ಕಡೆಕ್ ಬತ್ತ. ಸೊ ಈ ರೀತಿ ಓವರಾಲ್ ಆದ ಪನ್ಪುನಾಂಡ ಇರ್ನ ಜೀವನದ ಬಗ್ಗೆ ಇರೆಗ್ ಮಸ್ತ್ ಖುಷಿ ಆಯ್ನ ದಿನ ಅಂಚನೆ ಒಂಜಾತ್ ಬೇಜಾರಾಯ್ನ ದಿನ ಇತ್ತಂಡ ಏಪ ಎಂಕ್ ಎನ್ನ ಜನ್ಮ ಸಾರ್ಥಕ ಎನ್ನ ಬದುಕಡು ದಾದ ಮಾತ ಮಲ್ಪೊಡಿತ್ತೇನೆ ಎಂಗೆ ಅಚೀವ್ ಮಲ್ಪೊಡಿತ್ತೇನೆ ದಾದ ಮಾತ ಕನ ಇತ್ತನು ಎನ್ನ ಜೋಕಲ್ನ ಎನ್ನ ಇಲ್ಲದ ಎನ್ನ ಜೋಕಲ್ನ ಮದ್ಮೆದ ಮಾತ ಕಂಪ್ಲೀಟ್ ಸಂತೋಷನೇ. ಎನ್ನ ರಿಟೈರ್ಡ್ ಲೈಫ್ ಎಂಕ್ ಒಂಜಿ ತಂಡಡು ಒಂಜಿ ಉಪ್ಪುನು ಪಂಡ ಆಯ್ತ ಸಂತೋಷನೇ ಬೇತ ರಿಟೈರ್ಡ್ ಲೈಫ್. ನನ್ನ ಎಂಕ್ ಎನ್ನ ಪುಲ್ಯಲ್ಲು ಎನ್ನ ಪ್ರಪಂಚ ಎನ್ನ ಜಗತ್ತು ಪುಲ್ಯಲ್ಲು ಐಕಲ್ನ ಬದುಕು ಬಂಗಾರ ಅವಡು ಅವೊಂಜಿ ಕೊಂಚ ಆಸೆ ಉಂಡು ಅವೇನು ತೂಪಿನಂಚಿನ ಭಾಗ್ಯ ಉಪ್ಪಂದು ತೋಜುಣ ಇಂಕ ದೇವೇರು ಅಂಡ ಎನ್ನ ಪುಲ್ಯಲ್ಲು ಆವಡು 4 ಜನ ಪುಲ್ಯಲ್ಲು ಲವ್ಲೇರು ಎನ್ನ ಬದುಕು ನನ್ನ ಒಂಜಿ ಆಸೆ ಆತೆ ಎನ್ನ ಪುಲ್ಯಲ್ಲು ಎಡ್ಡೆ ಸಾದಿಗೆ ಪೋಡು ಎಡ್ಡೆ ಪುದರ್ ಮಲ್ಪೋಡು ಅಜ್ಜನ ಪುಲ್ಲಿ ಪಂಡ ಆವಡ ಸದಾಶಿವನ ಪುಳ್ಳಿ ಆವಡು ಅವು ಎನ್ನ ಪುಲ್ಲಿ ಪನ್ಪೆ ಪಲ್ಲ ಎಲ್ಎಸ್ಎಸ್ಡುಲ್ಲಿ ಕೃಪಾಂಶನ್ ಆಯ್ ಪನ್ಪೆ ಯಾನು ಇರ್ನ ಪುದರ್ ಯಾನ್ ಕನಪೆ ಆಕ್ಟಿಂಗ್ ಕಮ್ಮಿ ಉಂಡು ಇಂಟ್ರೆಸ್ಟ್ ಅಂಡ್ ಆತೊಂಜಿಜ್ಜಿ ಬೇತೆ ಆಕ್ಟಿವಿಟೀಸ್ ಮತ್ತೆ ಸೈನ್ಸ್ ದ ವಿಜ್ಞಾನದ ಮತ್ತೆ ಮಲ್ಪನ ಮತ್ತೆ ಇಂಟ್ರೆಸ್ಟ್ ಉಂಡು ಎಲ್ಎಸ್ಎಸ್ಡುಲ್ಲಿ ವೆರಿ ಗುಡ್ ಅಂಚನೆ ಈ ಕಾರ್ಯಕ್ರಮ ಒಂಜಿವರೆಗೆ
ಸಾರಿ ಬೊಕ್ಕೊಂಜಿ ಥ್ಯಾಂಕ್ಸ್ ಪನ್ಪರ್ ಏರೆಗ್ ಪನ್ಪರ್ ಇಜ್ಜಿ ಯಾನ್ ಸಾರಿ ಪನ್ಪಿನ ದಾಲಜ್ಜಿ ಅಂಚಿನ ಏರೆಗ್ಲ ಯಾನ್ ಬೇಜಾರ್ ಮಲ್ಪಜ್ಜಿ ಯಾನ್ ಮಾತೆರೆಲ್ಲ ಪ್ರೀತಿ ಮಲ್ಪುನೆ ಓಕೆ ಎಂಚಿನ ಅಜಾತ ಶತ್ರು ಥ್ಯಾಂಕ್ಸ್ ಪನ್ಪುನ ಅಂಡ ಎನ್ನ ತಂಡಗೆ ಚಾಪಕ್ಕ ತಂಡದ ಎನ್ನ ಕ್ಯಾಪ್ಟನ್ಗೆ ಇಂಕೊಂಚ ಅವಕಾಶ ಕೊಡ್ತಾರೆ ಶರ್ಮಿಳಾ ದೇವದಾಸ್ ಕಾಪಿಕಾಡ್ ಸರ್ ಆಯ್ಕ್ಲೆಗ್ ಏಪಗ್ಲ ಕೊರಡು ಥ್ಯಾಂಕ್ಸ್ ಪಂಡ ಯಾನ ನುಪ್ಪು ಎನ್ನ ಈ ಕುಟುಂಬಡುರ್ಲೆತ ಈ ಕುಟುಂಬದ ಇತ್ತದ ಯಾನ ನುಪ್ಪು ಇತ್ತೆಗ್ಲ ಉನ್ನೊಂದುರ್ಲೆತ ಐಕೊಂಜಿ ಥ್ಯಾಂಕ್ಸ್ ಕೊರಡೆ ಬೇತೆ ಮಾತೆರ್ಲ ಎಂಕೆ ಎನ್ನ ಮಾತೆರ್ಲ ಮೋಕೆ ಅಲ್ಪರು ಯಾನು ಮಾತೆರೆಲ್ಲ ಮೋಕೆ ಮಲ್ಪ ಎಲ್ಲಿ ಜೋಕ್ಲ ಮಲ್ಲಕ್ಲ ಪರ ಅಂಚೆನೆ ಬಾತಿರುವರು ಎಸ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ನಮ್ಮ ಕಾರ್ಯಕ್ರಮಕ್ಕೆ ಬರ್ತದು ದಯವಂಡ ಇನ್ನೀರ್ ಮಸ್ತ್ ಬ್ಯುಸಿ ಉಳ್ಳರು ದಯವಂಡ ಆ ಟೈಮ್ ಇಡ್ಲ ಎಂಕ್ಲೆಗ್ ಒಂಜಿ ಪೊರ್ತು ಕೊರಿಯರು ಸೊ ಥ್ಯಾಂಕ್ ಯು ಸೋ ಮಚ್ ಇರ್ನ ಆಶೀರ್ವಾದ ಎಂಕ್ಲ ಮಿತಿ ಏಪಲ ಇಪ್ಪಡು ಪಂದು ಯಾನು ಹಿಡಕೇನು ಯಾನ್ಲ ಮಾತ V4 ಚಾನಲ್ ವೀಕ್ಷಣೆ ಮಲ್ಪನ ಪ್ರತಿವರಿ ಕಲಾವಿದರೇ ಕಲಾಭಿಮಾನಿಗಳು ವೀಕ್ಷಣೆ ಮಲ್ಪನಕ್ಲೆ ಮಾತಿರಗ್ಲ ಎನ್ನ ಅಂಚೆನೆ ಮಾತ ತಂಡಗ್ಲ V4 ಚಾನಲ್ದ ಇರೆಗ್ಲ ಎನ್ನ ಉಡರ ತಿಂಜಿನ ಸೊನ್ಮೆಲ್ ಮಗ ಎಸ್ ಸೊ ತುಯರತ ವೀಕ್ಷಕರೇ ಈ ಒಂಜಿ ಎಪಿಸೋಡ್ ಐ ಹೋಪ್ ನಿಕ್ಲೆಗೊಂದು ಇಷ್ಟ ಆತನ್ ಬಂದೇನಿವೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಆತೆ ಅತ್ತು ನೆಕ್ಸ್ಟ್ ಎಪಿಸೋಡ್ ಕುಡೊಂಜಿ ಗೆಸ್ಟ್ ನೋಟು ಗ್ಯಾನ್ ಪಿರೋರು ತಿಕ್ವೆಪನೊಂದು ಆತ್ನೆಡ ನಿಕ್ಲು ಮಿಸ್ ಮನ್ಪಂದೆ ತೂಲೆ V4 ನ್ಯೂಸ್.